ನಿನ್ನ ಬೇಡುವಿನ ಕೊಂಚ ಹಿಂದೆ ಸರಿದ ಸುಂದರ ಹಾಯ್ ಹೇಮಂತ್, ಗುಡ್ ಮಾರ್ನಿಂಗ್. ಚಾ ಅಕ್ಕ ಚಾ ಆತಿದ್ವಿ. ಚಾ ಆತನ ಪೂರಿ ಮಲ್ದೆ ನನ ಪರೋಡು ಜೋಕುಲು ಶಾಲೆ ಪೋಯಿನ ಆತ್ರೆ ಇತ್ತೆ ದಾದ ಮನ್ಪುವರಕ್ಕ ಪನೊಂದುಲ್ಲೆ ದಾಲೆಜ್ಜಿ ಒಂಚೂರು ಚಾ ಚೂರು ಚಾದಿ ಒಂದುಲ್ಲೆ ಚಾ ಪರ್ರೆ ಪೂರಿ ತಿಂದು ದಾದ ತಿಂಡಿ ಪೂರಿ ಹೇಮಂತ್ ಇರಿಗ್ದಾದೆ ಚಾ ಪರಿಯಾರ ಇರು ದಾದ ತಿನಿಯಾರ್ ಚಾ ಯಾನ್ ಈರಿಗೆ ನಂಬರ್ ಕೊರ್ಪೆ ದಾಯಿ ಎಂಕ್ ನಂಬರ್ ಹೆಂಗ್ ಯಾನ್ ಎರಿಗ್ಲ ಕಾಲ್ ಮಲ್ಪುಜಿ ಈ ನಂಬರ್ ಕೊಂಡಲ ವೇಸ್ಟ್ ಗೊತ್ತ ಯಾನ್ ಎರಿಗ್ಲ ಕಾಲ್ ಮಲ್ಪುಜಿ ಹೇಮಂತ್ ವೇಸ್ಟ್ ಪಂಡ ಅಂಚತ್ ಯಾನ್ ಇರೆಗ್ಲ ಕಾಲ್ ಮಲ್ಪುಜಿ ಆತೆ ಕೋಟ್ಯಾನ್ ಪೂಜಾರಿ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ. ಹಾಯ್ ಕೋಟ್ಯಾನ್ ಪೂಜಾರಿ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಈ ಬೇಜಾರ್ ಮಲ್ಪೊಚ್ಚಿ ಯಾನ್ ನಂಬರ್ ಬರ್ಚಿ ಅನ್ನೆಗ್ ಎನ್ನೆತ್ತ ಪನ್ಪಿನಿ ಫೋನ್ ಮಲ್ತ್ ಪಾತೆರ್ನ ಪ್ರಾಯನೇ ಅಯ್ಯೋ ದೇವ ಚಾ ಲ ಪೋಯೆರೆ ಹೇಮಂತ್ ಪೋಚಿ ಚಾ ಲಕ್ಕೆನೆ ಚಾ ಉಂಡತೆ ಚಾ ದೀಯೆ ಪೂರಿ ಮಲ್ದೆ ತಿನ್ನೋಡು ನನ ಹೇಮಂತ್ ಉಳ್ಳಾರ ಓಕೆ ಪನೊಂದುಲ್ಲೆರ್ ಹೇಮಂತ್ ಪೋಯೆರ ಅಂದತೆ ಕೋಡೆ ಅಂಚ ಗಲಾಟೆ ಪವಿತ್ರ ಅಕ್ಕಡ ಪವಿತ್ರ ಎಲ್ಲಿ ಪ್ರೀತಿ ಸಿಸ್ಸತೆ ಪವಿತ್ರನ ಪ್ರೀತಿ ಸಿಸ್ಸ ಯಾನುಂಡತೆ ಹೇಮಂತ್ ಯಾನುಂಡತೆ ಇತ್ತೆ ಎನ್ನ ಮಾಮನ ಜೋಕುಲುಲ್ಲೆರ್ ಮಾಮಿನ ಜೋಕುಲುಲ್ಲೆರ್ ಏರ್ಲನೆ ಯಾನ್ ಫೋನ್ ಮಲ್ತ್ ಪತ್ತೆರ್ಜಿ ಅಕುಲ್ಲಾದಲ ಬತ್ ಎಂಗಲ್ ಪೂರ ಅಂಚೆನೆ ಬೋಡಾಡ ಮಾತ್ರ ಎಂಗಲ್ಲ ವಾಟ್ಸಪ್ ಗ್ರೂಪ್ ಮೆಸೇಜ್ ಆತೆ ಏರ್ಲನೆ ಪತ್ತೆರ್ಜಿ ಒಲ್ಲದಲ ಫಂಕ್ಷನ್ ಬರ್ರೆತ್ತಂಡ ಅಕುಲು ಫೋನ್ ಮಲ್ಪೆರ್ ಎಂಕುಲು ಫೋನ್ ಮಲ್ಪು ಆತೆ ಐದೆಚ್ಚ ದಾಲಿಜ್ಜಿ ಎಡ್ಡೆಲ ಗಲಾಟೆ ಪವಿತ್ರ ಅಕ್ಕಡ ಪನೊಂದುಲ್ಲೆರ್ ಪವಿತ್ರನ ಪ್ರೀತಿಸಿಸ್ಸ ಪವಿತ್ರ ಎಂಗ್ ಗೊತ್ತಿಜ್ಜಿ ಹೇಮಂತ್ ಏರುಂದ್ ಪ್ರೀತಿಸಿಸ ನಮ ಲೈವ್ ಬೈದಿತ್ತೆರತೆ ರಡ್ಡ್ ಜನಲ ಪನೊಂದುಲ್ಲೆರ್ ಅಂದೆ ಪವಿತ್ರ ಏರಪ್ಪ ಪವಿತ್ರ ಸಿಸ್ ಗೊತ್ತುಜ್ಜಿ ಎಂಕ್ ಪ್ರೀತಿ ಸಿಸ್ ಆಂಡಲ ಗೊತ್ತುಂಡು ಉಳ್ಳೇರಾ ಎಂಕ್ ಯಾನ್ ಮಾತ ಪೋತಿಜೆ ನಂಗೆ ಪವಿತ್ರ ಸಿಸ್ನ ತೂಕ ನನರ ಗೊತ್ತಾಪುಳತೆ ಇಂಚೆನೆ ತೂಂದು ಪವಿತ್ರ ಸಿಸ್ ತಿಕ್ಕುವೆರ್ ತುಕ ಪವಿ ಹಾ ಪವಿ ಪಲ್ಲವಿ ಯಾರಾ ಪವಿ ಪಲ್ಲವಿಯಾ ಹೇಮಂತ್ ಪವಿ ಸಿಸ್ ಅದೇ ಹಾ ಪವಿ ಸಿಸ್ ಉಲ್ಲೆರ್ ಗೊತ್ತಾಂಡ್ ಮಂದಾರ ಶಾರ್ಟ್ಸ್ ಬರ್ಪೆರ್ ಪವಿ ಸಿಸ್ ದಾಯೆ ಕಾರ್ಡ್ಲ ಗಲಾಟೆ ಮಲ್ತಿನಿ
ಪ್ರೀತಿ ಸಿಸ್ಟರ್ ಬ್ಲಾಕ್ ಮಾಡ್ತೀನಿ ಪಂಡಾರ ಪವಿ ಸಿಸ್ಟರ್ ದಯಗಲ್ದೆ ಮಾಡ್ತೀನಿ ಪವಿ ಸಿಸ್ ಎಷ್ಟು ಒಪ್ಪಾತಿರ್ಬೇಕು ಮಾತಾಡಲ್ಲ ಆ ಸ್ವಾಭಿಮಾನತನಂತೆ ಸಾಕು ಸಂಯಮ ಬಲ್ಲ ಒಳಗೆ ಸಾಧನೆ ಹೊರಗೆ ವೇದನೆ ಇದಿತು ಬಾಬಾಲೆ ಕೋಟ್ಯಾನ್ ಪೂಜಾರಿ ಪೋಯರಾ ಉಲ್ಲಾರ ಕೋಟ್ಯಾನ್ ಪೂಜಾರಿ ಇತ್ತಿಂದ ಕಮೆಂಟ್ ಮಲ್ಪ್ಲೆ ಕೋಟ್ಯಾನ್ ಪೂಜಾರಿ ಅವರೇ ಮನಸ್ಸಿನೊಂದು ಮುನ್ನುಡಿಯಂತೆ ಬೇರೆ ಮಾತಿಲ್ಲ ಹರಿಯೋ ನೀರಿನ ಹಾಗೆ ಕಪ್ಪು ಅಕ್ಕಗ ಗೊತ್ತುಂಡು ಪಂಡಿರ ಅಂದೆ ದಾದಾಂಡು ಪಂಡಿರು ಈರ್ ಪನೋಡು ದಾದಾಂಡು ಇಂಕ್ ಗೊತ್ತಿಜ್ಜಿ ಯಾನ್ ವಾಲ ಬೈಜ್ಜಿ ಈರ್ ಏರಲ ಇವ್ ಪೋದಿತ್ತಾರೆ ಪವಿಸಿಸಿದ ಗಲಾಟೆ ಮಲ್ಪರೆ ಪಾಪ ಪವಿಸಿಸ್ ಕೇಳಲೆ ಯೋ ಯಾನ್ ಕೇನೋಡೆ ಹೇಮಂತ್ ಕಿಡ್ನಾಪ್ ಹೇಮಂತ್ ಏಡಲ ಕೇನ್ರು ದಾದಾಂಡು ಅವಳು ಎಂಚಾಂಡು ಯಾನ್ ಪಂಡೇಡ ಕೇನ್ವೆ ಅಂಚ ಇದು ಈರ್ ಪಂಡರತ್ತೆ ಈರ್ ಪನ್ನಿಕ್ ಗೊತ್ತಾಳೆ ಗಲಾಟೆ ಆಂಡ್ ನೀನ್ ಕೇಳಲ್ಲ ಕೇಂದ್ರೆಡ್ಡೆ ಹಬ್ಬುಜವು ತೂಕ ಏರಲ್ಲ ಐತೆ ವಿಷಯ ದೆತ್ತೆಡ ನಮಗ್ ಗೊತ್ತಾಪುನತೆ ಇದು ಚಾಪರಿ ಯಾರು ಇರ್ಪಲ್ಲೆ ದಾದ ತಿಂತೀನಿ ಯಾರು ಡ್ಯೂಟಿ ಇಜ್ಜಾ ಲೈವಿಗೆ ಬಂದವರು ಲೈಕ್ ಕೊಡಿ ಹೈಡಲ್ಲಿ ಇರಬೇಡಿ ಕಮೆಂಟ್ ಮಾಡಿ ಮೆಸೇಜ್ ಮಾಡಿ ಕೆಳಗಿಳಿದು ಬನ್ನಿ ಬನ್ನಿ ಜನರೇ ಬನ್ನಿ ಕೋಡೆ ಇತ್ತೇರ ಅವು ಅಕ್ಕಡ ಕೋಪ ನೀನು ಏತು ಜಂಟ ಕೋಪ ಮಾಡುವಾರ ಹೇಮಂತ್ రెడ్ జన పనగులేదు రెడ్ జనటనా యాది ఈరోజు కోపం అనుకుంది ఏమంది కోపం అంటారు బల్లి కోపం అంటారు బల్లి దాయ కోపం అనుకుంది బల్లి బాయ్ పనగులేదు బాయా ఓకే ఓకే ಬೇಲಂಡ ಏಲ ಬೈಜೇನ್ ಮಾರ್ರೆ ನನ್ನ ಬರೋದು ಓಕೆ ಓಕೆ ಬಾಯ್ ಬಾಯ್ ಹೇಮಂತ್ ಬಾಯ್ ಯಾವ್ದು ತಿಂದ್ರೆ ಚಾ ಪರಿಯರ ದಾಲ ಪಂಚರಿ ಲಕ್ಕದಿಜ್ಜಿ ಪಂಡ ಹೋ ಲಕ್ಕದಿಜ್ಜರ ಕೋಡೆ ಗಟ್ಟಿ ಕೋರ್ದ ಕಜ್ಜಿ ಪುಣ ಜೇದಿನ ಅಂದತೆ
ದಾದ ಅತ್ತು ಕೋಡೇರು ಕೋರ್ದ ಕಜಿಪ್ ಪಂಡರತೆ ಇಂಕ ಕೋರಿ ಪಂಡರತೆ ಕಜಿಪ್ಪು ಐಕ್ ಪನ್ಯಾನ್ ಗಟ್ಟಿ ಕೋರ್ದ ಕಜಿಪ್ ಉಂಡುದು ಜೈದಿ ನಾನು ನನ್ನ ಲಕ್ಕದ ಜರ ಅಂದ್ಕೇನಿ ಗೊತ್ತಾಂಡೆ ಸುಮಕ್ಕ ಓಲೆ ಸುಮಕ್ಕ ಇತ್ತೆ ಆರು ಶಾಲೆ ಪೋರೆ ಪಿದಾಡು ಒಂದು ಪೆರಿಯ ಆರು ಶಾಲೆಡ್ ಬಿಸಿ ಊಟ ಮಲ್ಪುನ ಬೇಲೆ ತೆರೆಗ್ ಅಂಚೆ ಇತ್ತೆ ಆರು ಇತ್ತೆ ಬರ್ಪುಜಿರಾರು ರಜೆ ಇತ್ತನ ಮಾತ್ರ ಅರ್ಪಿನಾರು ಅಂತ ಶಾಲೆಗ್ ಅರೆ ಇತ್ತೆ ಅರ್ಜೆಂಟ್ ಉಪ್ಪೇರಾರು ಶಾಲೆ ಪೋರೆ ಪಿದಾಡು ಒಂದು ಉಪ್ಪೇರು ರಜೆ ಇತ್ತನ ಬರ್ಪೇರು ಕಾಣೆ ಎಲ್ಲ ಕಾಂಡೆ ಮಲ್ತಂಡ ಅವಲ್ಲ ಬರ್ವೇರು ಎಲ್ಲ ಕಾಂಡೆ ಐತಾರತೆ ಮಲ್ಲಿಕ ಅಕ್ಕ ಪಾತೆರ್ನಿ ಮೆಲ್ಲ ಮಲ್ಲಿಕ ಆರು ಅಂಚನೆ ಪಾತೆರ್ನು ಮೆಲ್ಲನೆ ಪಾತೆರ್ನು ತೊಜೊಡಿ ಮಲ್ಲಿಕ ಸಿಸ್ ಅವನಮ್ಮ ಇಯರ್ ನಿಧಿ ಓಡ ಅಂತೆ ಬಿಕ್ ಇರ್ಲಕ್ಕ ಬೇಗ ಬೇಗ ಯಾನಿಂಚಿನಿ ಯಾನು ಜೋರು ಪಾತೆರ್ನು ಒಂದು ಅಂತ ಮೆಲ್ಲ ಎನ್ನ ವಾಯ್ಸ್ ಇದು ನನ್ನ ವಾಯ್ಸ್ ಜೋರು வீடு அச்ச உள்ளார் அச்ச ஏர்ல இச்சிரக்கா ಹೊಲದಲ್ಲಿ ಥ್ಯಾಂಕ್ ಯು ಬಟ್ ವಿಶೇಷ ಪುರದಾದೆ ಬ್ಯೂಟಿ ಪರೇಜ್ಜ ಹೇಮಂತ್ ಇದೇ ರಜೆ ಇದೇ ರಜೆ ಯಾರು ಲೈವ್ ಹುಡುಕಿ ಈರು ದಾದ ಗೊತ್ತಾಪುಜಿ ಈರು ಒಲ್ಪ ಉಳ್ಳಾರು ತಪ್ಪು ಗೊತ್ತು ಆಪುಂಡು ಪನೊಂದುಲ್ಲೆರ್ ಯಾನಿಲ್ಲಡೆ ಉಳ್ಳೆ ಯಾನ್ ಫೇಸ್ ಲೈವ್ ಮಲ್ಪುಜಿ ಹೇಮಂತ್ ಬೊರ್ಚಿ ಪಂದ್ ಹಸ್ಬೆಂಡ್ ಬಂದಿರ್ ಫೇಸ್ ಲೈವ್ ಬೊರ್ಚಿ ಬಂದಿರ್ ಅಂಚ ಫೋಟೋ ದಾದಲ ಇಜ್ಜೆ ಇರಿ ಹೇಮಂತ್ ಹೆಂಗ್ ಈರ್ ದಾದ ಗೊತ್ತುಂಡ ಎನ್ನ ಮೂಲು ಮಿತ್ತುಡು ಒಂದು ಸಬ್ಸ್ಕ್ರೈಬ್ ಮಲ್ದರತೆ ನಾನು ಅಲ್ಪ ಎನ್ನ ಪ್ರೊಫೈಲ್ ಇಜ್ಜೆ ಮಿತ್ತುಡು ಸಂಗೀತ ರಾಜೇಶ್ ಪಂದ್ ಬರಿತಿನ ಅವ್ಲು ಚಾನಲ್ ಕ್ಲಿಕ್ ಮಲ್ತನ ಎನ್ನ ಯಾನ್ ಚಾನಲ್ ಒಂದು ವಿಡಿಯೋ ಪೂರ ಉಂಡದೆ ಅವು ಪೇಸ್ ತೊಜ್ಪದೇ ಮಲ್ಪುಂಡು ಉಂದೆಟ್ ಮಾತ್ರ ಲೈವ್ ಮಾತ್ರ ಪೇಸ್ ತೊಜ್ಪಾವುಜಿ ಉಂದೆಟ್ ವಿಡಿಯೋ ಪೂರ ಉಂಡದೆ ಐಟ್ ಪೇಸ್ ತೊಜ್ಪದೇ ಮಲ್ಪುಂಡು ಐಟ್ ಎಂಗಲ್ಲ ಫೋಟೋಸ್ ಪಾಡ್ದ ಮಾತ ಪಾಡ್ದೆ ವಿಡಿಯೋಸ್ ಪಾಡ್ದೆ ಬೊಕ ಶಾರ್ಟ್ಸ್ ವಿಡಿಯೋಸ್ ಪಾಡ್ದೆ ಪೂರ ಪಾಡ್ದೆ ಎಂಗಲ್ಲ ಐಟಲ ಗೊತ್ತಾಪು ಇದು ವಿಡಿಯೋ ತೂಲೆ ಉಂದೆ ಎನ್ನ ಮಿತ್ ಮೂಲ್ ಫೋಟೋ ಉಂಡತೆ ಉಂದೆ ಎನ್ನನೆ ಫೋಟೋ ಅವು ಪಂಡ ನಾಡು ಗೊತ್ತುಂಡೆ ಹೇಮಂತ್ ಅವೇನ್ ಫಿಲ್ಟರ್ ಮಲ್ತ್ ಪಾಡ್ದಿನಿ ಚೂರು ಬ್ರೈಟ್ನೆಸ್ ಜಾಸ್ತಿ ಮಲ್ತ್ ಫೋಟೋ ಪಾಡ್ದಿನಿ ಆತ್ ದಾಲ ಒಂದ್ ಇಜ್ಜಿ ಯಾನ್ ತೂವರೆ ಕಪ್ಪೆ ಬ್ಲ್ಯಾಕ್ ಕಲರ್ ಎನ್ನ ವೈಟ್ ಇಜ್ಜಿ ಆತ್ ಹಾಯ್ ಪನಂದುಲೆ ವಿಲಾಸಿನಿ ಸಿಸ್ ಲೈಕ್ ಪನಂದು ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತಾ ಇದ್ದೀರಾ ಥ್ಯಾಂಕ್ ಯು ವೆಲ್ಕಮ್ ಟು ಮೈ ಲೈವ್ ಗುಡ್ ಮಾರ್ನಿಂಗ್ ಕಾಫಿ ಆಯ್ತಾ ಸಿಸ್ ನಿಮ್ದು ಎಂತ ಸ್ಪೆಷಲ್ ಮಾಡಿದ್ದೀರಿ ಇವತ್ತು ನಾಶ್ತಾ
ಇರೆಗ್ ಇರೆಗ್ ಅಚ್ಚ ಪಂಡೆನಯಾನ್ ಇಜ್ಜಿ ಇರೆಂಚ್ ಪಂಡರಿ ಏಮಂತ್ ಕಪ್ಪುಡು ಬಣ್ಣ ಕಪ್ಪು ಹಾ ಅವತ್ತು ಅವು ಯಾನ್ ಪನ್ನಿ ದಾದ ಗೊತ್ತ ಈ ಫೊಟೋ ಇಜ್ಜೆ ಕೇಳಾರ ತಲೆ ಮೂಲು ಫೋಟೋ ಉಂಡತಿ ಚಂದ್ರಲಕ ಮೂಲು ಲೈವ್ಡ್ ಅವೇ ಫೋಟೋ ಎನ್ನನೆ ಅವು ಪಂಡ ದಾದ ಗೊತ್ತ ಅವು ಫಿಲ್ಟರ್ ಮಲ್ತ್ ಪಾಡ್ದಿನ್ ಫೋಟೋ ಆತು ವೈಟ್ ಇಜ್ಜಿ ಬನ್ನಿ ಅನ್ ಕಪ್ಪು ಕಪ್ಪುಲ್ಲೆ ಬನ್ನಿ ಇರ್ಕೇಂಡದ ಫೋಟೋ ಇಜ್ಜ ಅಂದ ಐಕ್ ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಕಾಫಿ ಆಯ್ತಾ ವಿಲಾಸಿನಿ ಸಿಸ್ ನಿಮ್ದು 30 ನಿಮಿಷ ಇರ್ತೇನೆ ಓಕೆ ಓಕೆ ವಿಲಾಸಿನಿ ಸಿಸ್ ಓಕೆ ಓಕೆ ಟೈಮ್ ಇದ್ರೆ ವಿಲಾಸಿನಿ ಸಿಸ್ ನಿಮ್ಗೆ ಏನಾದ್ರು ಕೆಲ್ಸ ಇದೆ 20 ಮಿನಿಟ್ಸ್ ಕೂಡ ಸಾಕು ನನ್ಗೆ ಆಯ್ತಾ ಸಿಸ್ ನಿಮ್ಗೆ ಏನಾದ್ರು ಕೆಲಸ ಇದ್ರೆ ಹೋಗುದಾದ್ರೆ ಹೋಗಿ 20 ಮಿನಿಟ್ಸ್ ಸಾಕು ನಂಗೆ ತಿಂಡಿ ಮಾಡ್ತಿದ್ದೆ ಅಂತ ಹೇಳ್ತಾ ಇದ್ದಾರೆ ಓಕೆ ಓಕೆ ಅಕ್ಕಿ ರೊಟ್ಟಿ ನೀವು ಅಕ್ಕಿ ರೊಟ್ಟಿ ಹೇಳುವಾಗ ನನ್ಗೆ ಕೂಡ ಒಮ್ಮೆ ಮಾಡ್ಬೇಕಂತ ಆಸೆ ಆಗ್ತದೆ ಅಷ್ಟೇ ಅಕ್ಕಿ ರೊಟ್ಟಿ ಒಮ್ಮೆ ತಿನ್ಬೇಕು ಅಂತ ಹಾ ಆದಿತ್ಯವಾರ ಏನಾದ್ರು ಮಾಡ್ಬೇಕು ಸಂಡೇ ಏನಾದ್ರು ಮಾಡ್ಬೇಕು ಅಕ್ಕಿ ರೊಟ್ಟಿ ಮಾಡುದಾದ್ರೆ ಈ ಮಕ್ಕಳು ತಿಂದಿಲ್ಲಲ್ಲ ಅದುವೇ ಒಂದು ನೀವು ಅಕ್ಕಿ ರೊಟ್ಟಿ ನಮ್ಗೆ ನೀರ್ ದೋಸೆ ಹಾಗೆ ಫ್ರೀ ಇದ್ದೇನೆ ಓಕೆ ಓಕೆ ಹರಿಪತ್ ಮನ್ಪುಂಡು ಚಾಗ್ ತಿಂಡಿ ದಾದಿ ತಿಂಡಿ ಹರಿ ಹರಿಪತ್ ಅವೇ ಓವಿಯೇ ಅಕ್ಕಿ ರೊಟ್ಟಿಯಾ ಪನ್ಪಿನ ಹೇಮಂತ್ ಓ ತಿಂಡಿ ಅವು ಹೆಂಗ್ ಕತ್ತ ಇಜ್ಜಿ ಹೇಮಂತ್ ಓ ತಿಂಡಿ ಸೂಪರ್ ಹಾಕೊಂಡು ಪನದಲ್ಲೇರು ಓ ಸೂಪರ್ ಹಾಕೊಂಡು ಓ ತಿಂದ್ರೆ ದೋಸೆ ಮಾತ ದಾದಿಕ್ಕಿಗೆ ಹೇಮಂತ್ ದಾದ ಗೊತ್ತಿನ ಇಲ್ಲಡೆ ಜೋಕುಲು ತಿನ್ಪಿರಿ ದೋಸೆ ಅಕಡೆ ಟಿಫಿನ್ಗೆ ದೋಸೆ ಹೋಟೆಲ್ ಉಂಡುಗೆ ಹೋಟೆಲ್ ಉಂಡಾ ಈ ಹೋಟೆಲ್ ತಿಂತೀರಾ ಹೋಟೆಲ್ಡ ವನಸ್ಪುರ ಮಲ್ಪನ ಹೇಮಂತ್ ನಾ ಇತ್ತೆಲ್ಲ ಅವು ತಿಂಡಿದ ಪುದರ್ ಗೊತ್ತಾ ಇಜ್ಜಿ ಹರಿಪಟ್ಟು ಪಂಡದ ಪುಟ್ಟ ನಾವು ತಿಂದಿದ ಪುದರಿಕೆಯಿಂದಿಜ್ಜಿ ಹೇಮಂತ್ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಕೋರಿ ಕಜಿಪ್ಪು ಮಾತ ಇಪ್ಪುಂಡು ಅಂದಂದು ಕೋರಿ ಕಜಿಪ್ ಇಪ್ಪುಂಡು ಅವಶೋಕ ಹೋಟೆಲ್ಕ್ಕೆ ಅಂದೆ ಹೋಟೆಲ್ಕ್ಕೆ ನೋಡ ಎಂಕುಲು ದಾದ ಹೋದಿನ ಹೋಟೆಲ್ ತಿನ್ಪಿನ ಕಮ್ಮಿ ಆತಿ ಹೇಮಂತ್ ಅಂಚೆ ಇಲ್ಲದನೆ ಮಲ್ಪುನದ್ದೇ ಅಪರೂಪಗ ಒಂದ್ಸಲ ಹೋಟೆಲ್ ತಿನ್ಪ ಅಂಚ ಅಪರೂಪ ಹೋಟೆಲ್ಗ್ ಏನಲ್ಲ ಬರ್ಡೇ ಇತ್ತನನ ಅಷ್ಟಲ ಗೌಜಿ ಇತ್ತನ ಅಂಚೆ ಜೋಕ್ಲೆನ ತಬ್ಬೋದು ಹೋಟೆಲ್ ತಿನ್ಪದು ಬರ್ಪ ಇಜಿಂಡ ಪೂಜ ಬಾರಿ ಕಮ್ಮಿ ಇಲ್ಲ ಅಲ್ಲ ದಾದ ఒక దాదా అనుకుంటా అమ్మ బిదైతే తిండి జోకులకి లవ్వే ఉంది అప్పుడు ఇష్ట అప్పుడు జోకులు రెడీ ಇಲ್ಲ ದಿನವಾಲ ಬಿದೈಪೋ ತಿಂಡ್ರೆ ಅಣ್ಣ ನಮ್ಮ ಇಲ್ಲಡೆ ಮಲ್ತುಕೊಳ್ಳ ಅಪ್ಲತೆ ಅವು ಇಪ್ಪು ನಾನೇ ಅವ್ವಂದ ಅವು ಇಪ್ಪು ನಾನೇ ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು
ಕಿಚನ್ ಕಿಂಗ್ ಗೀತಾ ಸಿಸ್ ಬಂದು ಹಾಯ್ ಗೀತಾ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್. ಗುಡ್ ಮಾರ್ನಿಂಗ್ ಸಿಸ್. 8:16. ಓಕೆ ಓಕೆ ಗೀತಾ ಸಿಸ್, ಓಕೆ ಓಕೆ. ತಿಂಡಿ ಆಯ್ತಾ ಸಿಸ್ಟರ್? ತಿಂಡಿ ತಿಂಡಿ ತಿನ್ಲಿಲ್ಲ ಸಿಸ್, ಮಾಡಿಟ್ಟಿದ್ದೇನೆ ಪೂರಿ. ತಿನ್ಬೇಕಿನ್ನು, ಸ್ವಲ್ಪ ಲೇಟ್ ಉಂಟು, ಲೇಟ್ ತಿಂತೇನೆ. ಅದು ಈಗ ಮಕ್ಕಳೆಲ್ಲ ಸ್ಕೂಲಿಗೆ ಹೋದದಷ್ಟೇ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನಿನ್ನ ನೆನಪನೇ ನಾ ಕಳೆದೋಗುವೆ, ಅದು ಎಲ್ಲಿಯೇ ನಾನಿದ್ದರೂ. ಹಾಡಾಗಲಿ ನಿನ್ನ ದನಿಯಿಂದ ಎಲ್ಲಾನು ಚೆಂದವು. ಏರ್ಲ ಇಜ್ಜೆರೆ ಇಲ್ಲ ಉಳ್ಳೇರು ಹಸ್ಬೆಂಡ್ ಉಳ್ಳೇರು ಅದಕ್ಕಿಂತ ರಜೆ ಡ್ಯೂಟಿ. ಶನಿವಾರ ತಿನಿ ವಾರದ ರಜೆ ಗುಲ್ಲೆ ತೀರ್ಥ ಒಂದುಲ್ಲೇರು ಜೋಕುಲ್ಪುರ ಶಾಲೆ ಕೊತ್ತೇರು. ಥ್ಯಾಂಕ್ ಯು ವಿಲಾಸಿನಿ, ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಇರುವರಿ ಒಪ್ಪನ ಅಕ್ಕ ಮೆಗ್ದಿಜ್ಜರ ಹೇಮಂತಿರಿಗ ಅಕ್ಕ ಮೆಗ್ದಿ ಅಣ್ಣೆ ಮೆಗ್ಗೆ ಇರುವರಿಯೇ ನಮಗೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್. ಗೀತಾ ಸಿಸ್ ನಿಮ್ದು ಕಾಫಿ ಆಯ್ತಾ? ಎಂತ ತಿಂಡಿ ಗೀತಾ ಸಿಸ್, ನಿಮ್ಗೆ ಎಂತ ತಿಂಡಿ? ರಡ್ಡು ಜನನಾ? ಓಕೆ ಓಕೆ. ತಂಗಿನ ಮದುವೆ ಆತಂದು ಅಂದೆ ಒಡೆಗಾತಿನ ಮದ್ವೆ ಜನ ಈರ್ನ ಮದ್ವೆ ಉಂಡು ಜನ ಎಂಗ್ಲೇ ಪೂರ ಬರ್ರೆ ಉಂಡು ಜನ ಅದೇ ಎಂಗ್ಲೇ ನೀರ್ಲೆ ಪೂಜಾರ್ ಮಾರ್ರೆ. ಥ್ಯಾಂಕ್ ಯು ಗೀತಾ ಸಿಸ್. ಕಾಫಿ ಆಯ್ತು ಅಂತಂದ್ರೆ ದೋಸೆಯಾ? ಓಕೆ ಓಕೆ. ಮಡಿಕೇರಿ ಈಗ ಅಂದೆ ಮಡಿಕೇರಿಯಾ? ಒಂಜಿ ತಂಗಿ ಪಣದುಲ್ಲೇರ ಅಂದೆ ಅಮ್ಮ. ಬಂಟ್ವಾಳ ಬೊಕ್ಕ ಒಂಜಿ ತಂಗಿನ ರಡ್ಡು ತಂಗಿಯಾ? ಹೋ ಒಂಜಿ ತಂಗಿ ಮಡಿಕೇರಿಗೆ ಒಂಜಿ ತಂಗಿ ಬಂಟ್ವಾಳನಾ? ಓಕೆ ಓಕೆ. ಎನ್ನ ಮದುವೆಗ್ ಬಲೆ ಏಪ ಫಿಕ್ಸ್ ಆಂಡೆ ಹೇಮಂತ್ ಮದ್ವೆ ಫಿಕ್ಸ್ ಆಂಡ ಪನ್ಪೆ ಓಕೆ ಓಕೆ ಪನ್ನೆ ಪನ್ನೆ ಅಪ್ಪ ಬರ್ಕ. ಎನ್ನ ಊರುಡು ಪೊಣ್ಣ ಎಂಕಲ್ನ ಊರುಡು ಪೊಣ್ಣಲೆಗೇ ಕಮ್ಮಿ ಮಾರ್ರೆ ಇದೊಂಜಿ ಆನುಂಡು ಪೊಣ್ಣು ಬೋಡಿಗೆ ಪನೊಂದುಲ್ಲೇರ್ ಅಂಚ. ನಿಕುಲು ಒವ್ವು ಉಂದು ಒವ್ವು ಜಾತಿ ನಿಕುಲು ಪೂಜಾರ್ಲ ಅತ್ತತೆ. MH ಅವ್ರು ಬಂದ್ರು. ಹಾಯ್ MH ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್. ಗೌಡಾಸ ನಿಜ್ಜೆ ಮುಲ್ಪದ ಗೊತ್ತುಜ್ಜಿ ಮಾರ್ರೆ ನಿಕಲ ಊರೇ ಬಿಟ್ಟನ ಅತ್ತು ಬೇತೆ ಓಲ್ಲ ಬೇತೆ ಊರುಂಡ ಅತ್ ಮೂಲ್ ಬೈದಿನ ನಿಕುಲು ವಿಟ್ಲಾಗ್ ಹೇಮಂತ್. ನೈಸ್ ಪನಂದ್ರೆ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಗೀತಾ ಸಿಸ್ ವಿಲಾಸಿನಿ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. MH ಅವ್ರು ಹೋದ್ರಾ?
ఇట్లనేనా అది ఇట్లనే ఓకే ఓకే నికల్న ఉంది ఇజ్ಜಿ ಎಲ್ಲ పొన్ను ಈ ನಮ್ಮನ ಊರು ಸ್ವಲ್ಪ ಹಳೆಂಗಡಿ ಅಮ್ಮನ ಊರು ಹಳೆಂಗಡಿ ಮಸ್ತ್ ಪನಗುಲ್ಲೇರು ಥ್ಯಾಂಕ್ ಯು ವಿಲಾಸಿನಿ ಥ್ಯಾಂಕ್ ಯು ಸೋ ಮಚ್ ಹಾ ಉಡುಪಿ ಉಡುಪಿದಂಚೆ ಉಡುಪಿದಂತ ಇಂಚಿ ಹಳೆಂಗಡಿ ಓ ಆರ್ಟ್ ಕೊಡ್ತಾ ಇದ್ದೀರಾ ನೀವು ಆರ್ಟ್ ಕೊಡೋದು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಹಾಗೆ ಸೈಡ್ ಅಲ್ಲಿ ಇದ್ದೀರಾ ನೀವು ಈಗ
ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಈರ್ದಾನೆ ಬೇಗ ಮದುವೆ ಆತೀನಿ ಈಗೇನೊಂದು లేదు ಹೇಮಂತ್ ಹೇಮಂತ್ ಯಾನ್ ಬೇಗ ಮದುವೆ ಆತಿ ಬೇಗ ಮದುವೆ ಆತಿನತ್ತೆ ಅನ್ನ 24 ಆತನೆ ಮದುವೆ ರೈಟ್ ಟೈಮ್ಗೆ ಆತನೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಎಲ್ಲರಿಗೂ ಥ್ಯಾಂಕ್ ಯು. ಉಲ್ಲೆ ಹೇಮಂತ್ ಉಲ್ಲೆ ir పోయారా ಹೇಮಂತ್ పోయారా ಉಲ್ಲೆ ಅವು ಏಪ ಮ್ಯೂಟ್ ಆತಿ ನಂಗೆ ಗೊತ್ತಾಯ್ತು. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು. ಕನ್ನಡಮ್ಮನ ದೇವಾಲಯ ಕಂಡೇ ಹೆಣ್ಣಿನ ಕಂಗಳಲ್ಲಿ ಕನ್ನಡ ನಾಡಿನ ಚರಿತೆಯನೇ ಕಂಡೇ ಆಕೆಯ ಹೃದಯದಲ್ಲಿ ವಂದನೆ ಆ ಹೆಣ್ಣಿಗೆ ಅಭಿನಂದನೆ ಆ ಕಣ್ಣಿಗೆ. ಇರಿಗೆ ಸಾಂಗ್ ಬೋಡ ಮಗ ದಾದ ಮನ್ಪುನು ಹೇಮಂತ್ ಪಾತಿರು ಜರೆ ಎಲ್ಲ ಸಾಂಗ್ ಪನ್ಪು ನಾನು. ಹೋ ಸೂಪರ್ ಸಾಂಗ್ ಬರಂದಲ್ಲ ಗೀತಾ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್. ಸಾಂಗ್ ಬರ್ಚೆ ಹೇಮಂತ್ ಎಡ್ಡೆ ಪೂಜಾ ಎಂಕ್ ಟೈಮ್ ಪಾಸ್ ಗೆ ಸಾಂಗ್ ಪನೊಂದು ಹೇಮಂತ್ ಅಚ್ಚ ಮನ್ಪುನ ಸಾಂಗ್ ಅಂಚ ಪನ್ಪುನ ಸಾಂಗ್ ಇರೆಗ್ ಬಕೆಂಚ ಪನ್ಪುನಿ ಹೇಮಂತ್ ತುಕ ಪಲ್ಲೆ ತುಕ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಗೀತಾ ಸಿಸ್, ಥ್ಯಾಂಕ್ ಯು. ಕಂಡೆಯವಳ ಮಾತಿನಲ್ಲಿ ಶಾರದಾಂಬೆ ಪ್ರತಿರೂಪ ತಾಯಿ ತಂಗಿ ಮನದನ್ನೆಯು ಅವಳೇ. ಯಾನು ಇರೆಗ್ ಎಂಚ ಪನ್ಪುನು ಸಾಂಗ್ ಆನ್ಲೈನ್ ಇಜ್ಜರತ್ತೆ ಅವ್ವಂದತ್ತೆ ಎಂಚ ಪನ್ಪುನು ಮಲ್ಲೆಜಿ ತುಕ ನನಲ ತಿಕ್ಕುಗ ಅಪಗ ಸಾಂಗ್ ಪನ್ಪ. ಯಾನು ಸಾಂಗ್ ದೆಪ್ಪುನಾ ಏನ ಸಾಂಗ್ ದೆಪ್ಪುನಿ ವಾ ಸಾಂಗ್ ದೆಪ್ಪುನಿ ಸೂಪರ್ ಡೂಪರ್ ಅದೆರ್ತದೆ ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಹೇಮಂತ್. ಸ್ವರ ಬರ್ಪು ಜಾಣಲ ಒಂಜಿ ಪದ್ಯ ಪನ್ಪಿನಿ ಇರೆಗ್ ದಾದ ಬೋಡು ಒವು ಸಾಂಗ್ ಬೋಡ್ ಪನ್ನದಿಲ್ಲ ಒವುಲ ಸಾಂಗ್ ಕೊಂಚ ಪಾಡ್ಲೆ ತುಕ ಇತ್ತಂಡ ಪನ್ಪೆನ್ ಎಡ್ಡೆ ಸಾಂಗ್ ಪಾಡೋಡು ಶೋಕುದ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ವಾಟ್ಸಪ್ ಇಜ್ಜಿ ವಾಟ್ಸಪ್ ಉಂಡು ವಾಟ್ಸಪ್ ದಾಲ ಇಜ್ಜಿ ಶಾಲೆದ ಮೆಸೇಜ್ ಬರ್ಪುಂಡು ಜೋಕುಲ್ನ ಆತೆ. ಕಂಡೆ ಅವಳ ಮಾತಿನಲ್ಲಿಯ ಥ್ಯಾಂಕ್ ಯು ಇತ್ತೆ ಯೂಟ್ಯೂಬ್ ಎಪ್ಪುನ ತೆಗಲು ವಾಟ್ಸಪ್ ಪೂರ ಇತ್ತೆ ಯಾತೊಂದು ಇಜ್ಜಿ ಯೂಸ್ ಇಜ್ಜಿ ಎಂಕ್ ಶಾಲೆದಿಕ್ ಮಾತ್ರ ಹೆಚ್ಚು ಯೂಸ್ ಆಗ. ಇನ್ಸ್ಟಾಗ್ರಾಮ್ ಬೋಡು ಇನ್ಸ್ಟಾಗ್ರಾಮ್ ಇಜ್ಜಿ ಇನ್ಸ್ಟಾಗ್ರಾಮ್ ದವು ಅಕೌಂಟ್ ಪೂರ ಓಲೋಲ ಆತನೆ ಎನ್ನ ಎಂಚಿ ನಂದೆ ಗೊತ್ತಾಪುಜಿ ಅಂಚ ಆತನ ಐಕ್ ಇನ್ಸ್ಟಾಗ್ರಾಮ್ ಇಜ್ಜಿ ತೂ ಉಂಡನ ಬೇತೆ ಮಿನಿ ಮೊಬೈಲ್ ದೆತೊಂಡ ಐಟ್ ಮಲ್ಪೊಡು ನೆಟ್ ಪೂರ ಗಜಿಲ್ ಬಿಜಿಲ್ ಆತನೆ ಎಂಜಿನೇನು ಆತನವು ಐತ ಪಾಸ್ವರ್ಡ್ ಇಪ್ಪುಜಿ ಅಂಚ ಪೂರ ಆತನೆ. ಸರಿ ಆಪುಂಡು ಆನ್ಲೈನ್ ಬರ್ಪುನ ಪನೊಂದುಲ್ಲೆರ್ ನೈಸ್ ಪನೊಂದುಲ್ಲೆರ್ ಸೂಪರ್ ಪನೊಂದುಲ್ಲೆರ್ ಈರ್ ಬೇತೆ ಮಲ್ಪೊಡು ಬೇತೆ ಮಲ್ಪೊಡು ಅವು ಇತ್ತೆ ದಾದ ನಿಂಗೈತೆ ಒಯ್ತಲ ಐಡಿಯಾ ತಿಕ್ಕೊಂದಿಜ್ಜಿ ಫೇಸ್ಬುಕ್ ಲ ಅಂಚೆನೆ ಪೂರ ಒಂಜಿ ಆತನೆ.
ಅವು ಆಪುಂಡು ಪನೊಂದುಲ್ಲೆರ್ ಆಪುಂಡು ಅವು ಪಂಡದ ಓದ್ನೆ ಈ ಒಂದು ಪಾಸ್ವರ್ಡ್ ಪಾಡ್ದಿನಲ ನೆನಪಿಜ್ಜಿ ಎಂಚಿನ ಅಂದೆ ಗೊತ್ತಾಪುಜೈತೆ ಇನ್ಸ್ಟಾಗ್ರಾಮ್ ದ ಪುರ ಬೊಕ ಆ ಇನ್ಸ್ಟಾಗ್ರಾಮ್ ದ ಎಂಕ್ ಪುರ್ಸೊತ್ತುಲ ಇಜ್ಜಿ ಮಾರ್ರೆ ಎಂಕ್ ಈ ಒಂದು ರಡ್ಡ್ ಪೊರ್ತು ಲೈವ್ ಮಲ್ಪುನೆ ಬಾರಿ ಬಂಗೂಡು ಬಕ್ಕ ಈ ಬೀಡಿ ಕಟ್ಟೆರೆ ಆಂಡ್ ಬಕ್ಕ ಒಂದು ಜೋಕುಲ್ನ ಹೋಮ್ ವರ್ಕ್ ಅವು ಉಂದು ಬೊಕ ಕ್ಯಾಟ್ರಿಂಗ್ ಇತ್ತ್ಂಡ ಕ್ಯಾಟ್ರಿಂಗ್ ದ ಬೆಲೆ ಆಂಡ್ ಉಂದೇ ಆಪುಂಡು ರಾತ್ರಿ 11 ಗಂಟೆ ಮಟ ಉಂದೇ ಆಪುಂಡು ಪೂರ ಅಲ್ಪ ಒಡಿ ಇನ್ಸ್ಟಾ ಬುಕ್ಕಿಂಗ್ ಕೂಡ ಯೂಟ್ಯೂಬ್ ಒಂಜಿ ವೀಡಿಯೋ ಎಡಿಟ್ ಮನ್ಪರೆ ಕುಲ್ಲಲ ಒಂಜಿ 4 ಗಂಟೆ ಬೋಡು ಎಡಿಟ್ ಮನ್ಪುನಾಂಡ ವೀಡಿಯೋ ಬಾರಿ ಟೈಮಿಂಗ್ಸೇ ಅವೊಂದಿನ್ ಅಂಚಾದ್ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಹೇಮಂತ್ ಈರ್ ಬೀಡಿ ಕಟ್ಟುನ ಅಂದಿ ಯಾನ್ ಬೀಡಿ ಕಟ್ಟುನು ದಾರಿ ಗೊತ್ತುಂಡು ಬೀಡಿಗ್ ಪಾಸ್ಬುಕ್ ಆದ್ 10 ವರ್ಷ ಆಂಡ್ ಪಂಡ ಅಮ್ಮ ಕಟೋದು ಇತ್ತೇರು ಎನ್ನ ಅಮ್ಮಗ್ ಬೇರಿ ಬೇನೆ ಬಂದಿತ್ತೆ ಕಟ್ಟುಜೆರ್ ಅಮ್ಮ ಬೀಡಿದಾರ್ ಪಂಡ ಇತ್ತೆ ಬುಡೊಚ್ಚಿ ಬೀಡಿ ಒಂತೆ ಬೀಡಿ ಪಾಡ್ಲೆ ಕಟುದುಂಡು ಅಂಚ ಒಂತೆ ಎಂತ ಕಂತು ಒಂಜೆಂಟಿನ ಕಂತಿನಿ ಯಾನ್ ಐತ ನಡುಟು ಒಂಜಿ 2 ದಿನ ಪೊರ ಒಂಜೆಂಟಿನ ಬೀಡಿ ಕೊರ್ಪಿನ ಅಂಚ ಈರ್ ದಾದ ಒಂಜಿ ಬೇತೆ ವರ್ಕ್ ಮಲ್ಪೊಡು ಏನೇ ವರ್ಕ್ ಮಲ್ಪೊಡು ಕಲ್ದಿನಿ ಖಾಲಿ ಪತ್ನೆಗೆ ಏನೇ ವರ್ಕ್ ಮಲ್ಪೊಡು ಪಲ್ಲೆ ದಾಲ ವರ್ಕ್ ಮಲ್ಪರೆನೆ ಆಪುಜಿ ದಾಯೆ ಗೊತ್ತುಂಡೆನ್ ಕ್ಯಾಟ್ರಿಂಗ್ ದ ಬೆಲೆ ಉಂಡು ಇಲ್ಲಾಡೆ ಬೊಕ್ಕ ಕ್ಯಾಟ್ರಿಂಗ್ ಬತ್ತುನ ಯಾನ್ ಐಕ್ ಪೋಪೆ ಕ್ಯಾಟ್ರಿಂಗ್ ದ ಬೆಲೆ ನಮಗೆ ಹೆಲ್ಪ್ ಮಲ್ಪರೆ ಐದಕ್ಕ ಒಂಚೂರು ಬೀಡಿ ಕಟ್ವೆ ಐದಕ್ಲೆ ಜೋಕ್ಲೆಗ್ ಕಲ್ಪನೆ ಆಟಿಲ್ ಮಲ್ಪುನೆ ಇಲ್ಲದ ಅವ್ವೆ ಆಪುಂಡು ವರ್ಕ್ ಮಲ್ಪರೆ ಇಜ್ಜಿ ಎಂಕ್ ವರ್ಕ್ ಮಲ್ಪರೆ ಇಷ್ಟಲ ಇಜ್ಜಿ ಎಂಕ್ ಉಂದೇ ಬೇಲೆ ಆಪುಂಡು ಇತ್ತೀಗ ರಡ್ಡ್ ಕೂಡ ವರ್ಕ್ ವಯಸ್ಸೊನ್ ಎಡ ಯಾನ್ ಒಂಜಿ ಲೆಕ್ಕ ಆವೆ ಉಂದೆ ಇತ್ತೆ ಆರಾಮ್ ಉಂಡು ಅವು ಉಂಡು ಪನೊಂದುಲ್ಲೆರ್ ಓಲ್ ಬೇಲೆ ಕೊರ್ಪೆರ್ ಪತ್ನೆದಕ್ಲೆ ಕಲ್ದಿನಕ್ಲೆ ಖಾಲಿ ಓಲ್ ಬೇಲೆ ತಿಕ್ಕುಂಡು ಎಡ್ಡೆ ಬೇಲೆ ಓಲ್ಲ ತಿಕ್ಕುಜಿ ಒಂಜಿ ಒಲ ಕುಂಟುದಂಗಡಿ ಬೇಲೆ ಪೂರ ಅವ್ ಯಾನ್ ಈರೆನ ಅಮ್ಮಲ ಒಟ್ಟಿಗೆ ಅಂದಂದೆ ಅಮ್ಮನಕ್ಲ್ ಒಟ್ಟಿಗೆ ಪಂಡ ಎಂಕುಲು ಅಮ್ಮನಕುಲು ಫಸ್ಟ್ ಫ್ಲೋರ್ ಉಲ್ಲೆರ್ ಎಂಕುಲು ಸೆಕೆಂಡ್ ಫ್ಲೋರ್ ಡ್ ಉಲ್ಲ ಅಂಚ ಯಾನ್ ಅಮ್ಮನವುಲು ಉಲ್ಲೆ ಪಂಡ ಅಡಿಗೆ ಪೂರ ಬೇತೆನೆ ಎನ್ನ ಅಂಚ ಹೇಮಂತ್ ಗೌಡ ಹೌದ ಅದೇ ದಾದಕ್ ವರ್ಕ್ ಹಾಯ್ ಅಕ್ಕ ಗುಡ್ ಮಾರ್ನಿಂಗ್ ಅಪ್ಪು ತುಳುಲಾಗ್ಸ್ತಾರ್ ಬತೀರ ಹಾಯ್ ಅಪ್ಪು ಅವರೇ ವೆಲ್ಕಮ್ ಟು ಮೈ ಲೈವ್ ಅಪ್ಪು ಅವ್ರೆ ಚಾ ಆಯ್ತಾ ತಿಂಡಿ ಆಯ್ತಾ ಈರು ತಾನೆ ಅವ್ರ ಅಣ್ಣನ ಒಟ್ಟಿಗೆ ಉಪ್ಪುನು ಪರಂದುಲ್ಲೆರ್ ಎನ್ನ ಹಸ್ಬೆಂಡ್ ಇಲ್ ಗುಜರಾತಿಯೇ ಹೇಮಂತ್ ಒಂದು ಹಸ್ಬೆಂಡ್ ಎನ್ಲು ಗುಜರಾತ್ ಆರಂಚ ಮೂಲು ಬೇಲೆಡ್ ಉಲ್ಲೆರ್ ಎಂಕುಲು ಅಲ್ತಿ ಇಡೆ ಬತ್ತಿದ್ 10 ವರ್ಷ ಆಂಡ್ ಅಂಚ ಆರ್ ಮೂಲು ಬೇಲೆಡ್ ಉಲ್ಲೆರ್ ಒಂಜಿ ಕಂಪೆನಿಡ್ ಪ್ರೈವೇಟ್ ಕಂಪನಿಡ್ ಡ್ರೈವರ್ ಆದ್ ಅಂಚ ಎಂಕುಲು ಮೂಲೆ ಇಲ್ಲ ಫಸ್ಟ್ ಬಾಡಿಗೆದಿಲಡ್ ಇತ್ತ ಬಕ್ಕ ಪೋಪ್ಪ ಪಾಂಡೆರ್ ಮೂಲೆ ಕುಲ್ಲೆ ಪಂಡೆರ್ ಅಂಚ ಅಂಚ ಮೂಲು ಮಿತ್ತ್‌ಡ್ ಒಂಜಿ ಇಲ್ಲ್ ಪಂಡ ಪೊಪ್ಪನವುಲು ಉಲ್ಲ ಅಂಚ ಈರ್ ದಾನೆ ಅವ್ಲ ಅಣ್ಣನೊಟ್ಟಿಗೆ ಉಪ್ಪುನು ಪನೊಂದುಲ್ಲೆರ್ ಗುಡ್ಡು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಲೈಕ್ ಡನ್ ಪನೊಂದುಲ್ಲೆರ್ ಅಪ್ಪು ತುಳುಲಾಗ್ಸ್ತಾ ಥ್ಯಾಂಕ್ ಯು ಅಪ್ಪು ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅಪ್ಪು ಅವರೇ ಕಾಫಿ ಆಯ್ತಾ ನಿಮ್ದು ಟೀ ಆಯ್ತಾ ಎಂತ ತಿಂಡಿ ತಿಂದ್ರಿ ಅಮ್ಮನ ಇಲ್ಲಲ್ ಉಲ್ಲಲ ಉಲ್ಲರೆ ತಂದಂದ ಅಮ್ಮನ ಇಲ್ಲಡ್ ಉಲ್ಲ ಆಂಡ ಬೇತೆನೆ ದುಂಬು ಬಾಡಿಗೆಡ್ ಇತ್ತ ಎಂಕುಲು ಐತನೆ ಪೋಪ್ಪಂಡೆರ್ ಮೂಲೆ ಮಿತ್ತ್‌ಡ್ ರೂಮ್ ಖಾಲಿ ಉಂಡತ ಐಟೆ ಉಪ್ಪುಲೆ ಪಂಡೆರ್ ಅಂಚ ಮೂಲೆ ಇಲ್ಲ ಎಂಕುಲು ಮೇರ್ನೆಲ್ ಗುಜರಾತ್ ಅತೆ ಅಂಚ ವರ್ಷಗೊರ ಪೋದು ಬರೋಂದು ಉಪ್ಪ ಹಾಯ್ ಕಿಚನ್ ಕ್ವೀನ್ ಗೀತಾ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಅಪ್ಪು ಅವರು ಹಾ ಪನೊಂದುಲ್ಲೆರ್ ಹೇಮಂತ್ ಹಾಯ್ ಅಪ್ಪು ಪನೊಂದುಲ್ಲೆರ್ ಗೀತಾ ಸಿಸ್ ಹಾಯ್ ಅಪ್ಪು ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಅವು ಏನು ತುಳು ಪಾತೆರ್ನ ನಂಗೆ ಸಪೋರ್ಟ್ ಮಾಡಿ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ
ನಂಗೂ ಸಪೋರ್ಟ್ ಮಾಡಿ ಅಕ್ಕ ಅಂತ ಹೇಳ್ತಾ ಇದೆ. ನೋಡಿ ಇಲ್ಲಿ ಅಪ್ಪು ತುಳು ಲಾಕ್ಸ್ ಅವರಿದ್ದಾರೆ, ಅವರಿಗೆ ಕನೆಕ್ಟ್ ಆಗಿ ಆಯ್ತಾ. ಅಪ್ಪು ಅವರೇ, ನೀವು ಗೀತಾ ಸಿಸ್ಗೆ ಮತ್ತೆ ವಿಲಾಸಿನಿ ಸಿಸ್ಗೆ ಅವರ ವಿಡಿಯೋಗೆ ಕಮೆಂಟ್ ಮಾಡಿ, ಅವ್ರು ಮತ್ತೆ ನಿಮ್ಗೆ ರಿಟರ್ನ್ ಗಿಫ್ಟ್ ಕೊಡ್ತಾರೆ ಆಯ್ತಾ ಅಪ್ಪು ಅವರೇ. ಅವಳು ಊರುಡು ಪನೊಂದುಲ್ಲೇರು ಊರುಡು ಎಂಗ್ಳು ಪೂರ ತುಳುವೆ ಪಾತಿರ್ ನೇಮಂತ್ ಊರ ಓರ್ ಅವಳ ಗುಜರಾತ್ದ ಗುಜರಾತ್ದ ರಮ್ಮ ಅಕ್ಕನ ಅಕ್ಕಲು ಪೂರ ಅವಳುಲ್ಲೇರು. ಅಕ್ಕಲ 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 ಅವಳೆ ಮಲ್ಲಾತಿ ಅಕ್ಕಲು ಪುಡದಿಲ್ಲ ಅವಳೆ ಮಲ್ಲಾತಿಲ್ಲ ಅವಳೆ ಅಕ್ಕಲು ಮದುವೆ ಮಾತ್ರ ಇಂಚೆ ಆಯ್ನಾರು. ಅವು ಏರು ಅಪ್ಪು ಪನೊಂದುಲ್ಲೇರು ಗೊತ್ತುಜ್ಜಿ ಏರಂದ ಅಪ್ಪು ಆರ್ ಹೊಸತ್ತೆ ಎನ್ನ ಚಾನಲ್ಗೆ ಅಪ್ಪು ಅಪ್ಪು ಪೊಸತ್ ಇರೆ ಗುರ್ತೊಂಡ ಎಂಕ್ ಗುರ್ತಿಜ್ಜಿ ಎನ್ನ ಚಾನಲ್ ಪೊಸತ್ ಅತೆ ಅಪ್ಪು ಅಪ್ಪು ಇರೆ ಎಂಕ್ ಕನೆಕ್ಟ್ ಆತ್ ಚಡಾಲೆ ಎನ್ನ ವಿಡಿಯೋ ಗೊಂಜಿ ಕಮೆಂಟ್ ಪಾಡ್ಲೆವೆ ಯಾನ್ ಬಕ್ಕೆರಿಗೆ ರಿಟರ್ನ್ ಮಲ್ಪೆ ಅಪ್ಪು ಇರೆ ಗುರ್ತೊಂಡ ಏಮಂತ ಅಪ್ಪುನ ಅಪ್ಪು ತುಳು ಲಾಕ್ಸ್ತಾರ್ನ ಗುರ್ತೊಂಡ ಈರು ದಾದ ಜಾತಿ ಅಕ್ಕ ಗೌಡ ಅತ್ತೆ ಅಂಕಲ್ ಪೂಜಾರಿ ನಾವು ಪೂಜಾರೀಸ್ ಚೀ ಪನೊಂದುಲ್ಲೇರು ಓಕೆ ಅಕ್ಕ ಪನೊಂದುಲ್ಲೇರು. ವಿಡಿಯೋಗೆ ಮಾತ್ರ ಕಮೆಂಟ್ ಹಾಕಿ ಆಯ್ತಾ ಅಪ್ಪು ಅವ್ರು, ಇಲ್ಲದಿದ್ರೆ ನಿಮ್ದು ಚಾನಲೇ ಸಿಗುದಿಲ್ಲ ನನಗೆ, ರಿಟರ್ನ್ ಮಾಡ್ಲಿಕ್ಕೆ ಆಗುದಿಲ್ಲ. ಇಲ್ಲದಿದ್ರೆ ನೀವು ಕಮೆಂಟ್ ಮಾಡಿದ್ರೆ ರಿಟರ್ನ್ ಮಾಡ್ಬೋದು. ಹೇಮಂತ್ ಗೌಡ ಹಾ ಪನೊಂದುಲ್ಲೇರು ಎನ್ನ ಮಾಮಿನ ಮಗ ಕುಂಡತೆ ನಿಕಲ್ನ ಗೌಡಸ್ ದಕಲ್ನ ಪೊಣ್ಣ ನಾತಿ ಎನ್ನ ಮಾಮಿನ ಮಗ ಅಕುಲು ಗದಗ ಡಿಲ್ಗೆ ಅಕಲ್ನ ದಾದಲ ಇಜ್ಜಿಗೆ ಬೇಜಾರ್ ಕೋಪ ಮನ್ಪೊಚ್ಚಿ ಇಚ್ಚಪ್ಪ ಅಂಚಿ ಯಾನ್ ಯಾನ್ ದಾಲ ಬೇಜಾರಂಡಿ ಇಡ್ಡೆ ಪನ್ಪೆ ಅಂಚ ಪನೊಚ್ಚಿ ಪನ್ಪೆ ಅತೆ ಪಗೀರ್ ಪನೊಚ್ಚಿ ಆತೆ ಇಚ್ಚಪ್ಪ ಕೋಪದಾಲ ಜೀದಲ ಅಂಚದಲ ಕೇಂದ್ರದ ಅಂಚಿತ್ ನ್ಯಾನೆ ಪನ್ಪೆ ಅವು ಪನೊಚ್ಚ ಉಪ್ಪುರ ಬೊರ್ಚಿ ಪನ್ಪೆ ಗೊತ್ತಾನೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು. ಎಂಕಲ ಗಿಫ್ಟ್ ಕೊರ್ಲೆ ಅಂತ ಹೇಳ್ತಾ ಇದ್ದಾರೆ ಅಪ್ಪು ಅವರು. ನೀವು ಕೂಡ ಎಲ್ಲರಿಗೂ ಕೂಡ ಗಿಫ್ಟ್ ಕೊಡಿ ಆಯ್ತಾ ಅಪ್ಪು ಅವರೇ, ಆಗ ನಿಮ್ಗೂ ಕೂಡ ಅವರು ರಿಟರ್ನ್ ಮಾಡ್ತಾರೆ. ಮಾತಿರ್ಲ ಕೋಪ ಬರ್ಪುಂಡು ಕೇನ್ನಾಗ ಪನೊಂದುಲ್ಲೇರು ಕೆಲವೊಂದ್ಸಲ ಕೆಲವು ಒಂಜಿ ಕೆನ್ನಾಗ ಪಾತೆರ್ಲ ಕೋಪ ಬರ್ಪುಡತೆ ಅಂಚ ಕೆಲವೇರು ಕೋಪ ಮಲ್ಪೇರು ಕೆಲವೇರು ಅವ ಸಮಾಧಾನದ ಅರ್ಥ ಮಲ್ತ್ ಪನ್ಪೇರು ಅಂಚ ಅವ್ರು ಸಮಾಧಾನದ ಅರ್ಥ ಮಲ್ತ್ ಪನ್ನಾಗ ಕೆಲವೇರಿಗೆ ವರ್ತನೆ ಆಪುಜಿ ಅಂಚ ಆಪು ಆಯ್ತು. ಅವು ಅಕ್ಕಡ ಕೇನ್ಯೆ ಅಂಚ ಕೋಪ ಓ ಅಂಚನಾ ಏನ ಕೇನಿಯರಿ ಅಂಚಿದ್ದ ಕೋಪ ಬರ್ತಿಲ್ಲಕಲಿ ಈರಕ್ಲೆ ಕೋಪ ಬರ್ಪಿಲಕ್ಕ ಕೇನೊಚ್ಚಿ ಪವಿ ಅಕ್ಕಡನಾ ಅಂದೆ ಈರ್ ಕೋಪ ಬರ್ಪಿಲಕ್ಕ ಕೇನೊಚ್ಚಿ ನೀ ಸಮಾಧಾನ ಪಾತೆರ್ಲೆ ಇಲ್ಲ ಪಗಕುಲ್ಲ ಪಾತೆರ್ವೇರ್ ಅಂಚ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ವಿಲಾಸಿನಿ ಸಿಸ್, ಗೀತಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ಅಪ್ಪು ತುಳು ಹಾಕ್ಸ್ತಾರೆ ಇದು ಮಾತಿರ್ಲ ವಿಡಿಯೋ ಕಮೆಂಟ್ ಮಲ್ಪಲೇವೆ ನೆನೆಪುಡು ಇರೆ ಕಮೆಂಟ್ ಬಂದು నాకు ರಿಟರ್ನ್ ಗಿಫ್ಟ್ ಕೊರ್ಪೇರು ರಿಟರ್ನ್ ಆಪೇರು ಇಜಿಂದ ಇಜ್ಜಿ ಆಪುಜೇರು ನೆನೆಪುಡು ಒಂಜಿ ರಡ್ಡ್ ವಿಡಿಯೋ ಇಜಿನ ರಡ್ಡ್ ಶಾರ್ಟ್ ಕಮೆಂಟ್ ಮಲ್ಪಲೇಕಲ್ನ. ಗೀತಕ್ಕಗೆ ಗಿಫ್ಟ್ ಕೊರಿಯ ಎಂಕಲ ರಿಟರ್ನ್ ಕೊರ್ಲೆ ಗೀತಕ್ಕ. ಗೀತಾ ಸಿಸ್ ಕಿಚನ್ ಕ್ವೀನ್ ಗೀತಾ ಸಿಸ್ ನಿಮ್ಗೆ ಅಪ್ಪು ತುಳು ಲಾಕ್ಸ್ ಅವ್ರು ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ, ನೀವು ರಿಟರ್ನ್ ಮಾಡಿ ಆಯ್ತಾ. ಪ್ರೀತಿ ಸಿಸ್ ಬರ್ತೀರಾ, ಹಾಯ್ ಸಿಸ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು, ಹಾಯ್ ಪ್ರೀತಿ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್. ಓಕೆ ಬ್ರೋ ಪನೊಂದುಲ್ಲೇರು ಅಲೆ ಅಪ್ಪು ಆರು ಕೊರ್ಪೇರ್ಗೆ ಅವೇ ರಿಟರ್ನ್ ಮಲ್ಪೇರ್ಗೆ ಗೀತಾ ಸಿಸ್. ಓಕೆ ಬ್ರೋ ಪನೊಂದುಲ್ಲೇರು
ಸಂಗೀತ ಸಿಸ್ ಒಂದು ಹಾರ್ಟ್ ಕೊಡೋದಿಲ್ಲ. ಥ್ಯಾಂಕ್ ಯು ಪ್ರೀತಿ ಸಿಸ್, ಥ್ಯಾಂಕ್ ಯು ಪ್ರೀತಿ ಸಿಸ್. ಚಾ ಪರಿಯಾರ ದಾದ ತಿನಿಯರು ಪ್ರೀತಿ ಸಿಸ್. ಪುಟ್ಟು ಬಂದ್ರು, ಪುಟ್ಟು ಹಾಯ್ ಮೇಡಮ್ ಪನೊಂದಿಲ್ಲ. ಹಾಯ್ ಪುಟ್ಟು, ಚಾ ಕುಡಿದ್ರಾ? ನೋಡಿ ಅಪ್ಪು ತುಳು ಸರಿ. ಪುಟ್ಟು ಪುಟ್ಟು ರಿಟರ್ನ್ ಮಾಡ್ತೀರಲ್ಲ ನೀವು. ಓ ಅಪ್ಪು ಬ್ರೋ ಅಲ್ವಾ, ಸಿಸ್ಸಾ? ಓಕೆ ಓಕೆ, ಅಪ್ಪು ಸಿಸ್ಸಾ? ಓಕೆ ಓಕೆ. ನಿಮ್ದು ಹೆಸರೆಂತ ರೀ ಅಪ್ಪ ಅವರೇ? ನಿಮ್ದು ಫುಲ್ ಹೆಸರೆಂತ? ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು. ಹೆಂಗ್ ಗಟ್ಟಿಯಾ, ಗಟ್ಟಿ ಪ್ರೀತಿ ಸಿಸ್, ಗಟ್ಟಿ. ಸೌಮ್ಯ ರಾಜೇಶ್ ಬಂದ್ರು. ಹಾಯ್ ಸೌಮ್ಯ ಅವರೇ, ವೆಲ್ಕಮ್ ಟು ಲೈವ್. ತುಂಬಾ ಅಪರೂಪ ಆಗಿದ್ದೀರಾ ಸೌಮ್ಯ ಅವರೇ ನೀವು. ಹಾಯ್ ಪ್ರೀತಿ ಸಿಸ್ ಪನೊಂದುಲ್ಲೇರು. ಅಪ್ಪು ಭವ್ಯನಾ? ಓಕೆ ಓಕೆ. ಬಿಸಿ ಸೌಮ್ಯ ರಾಜೇಶ್ ಬಿಸಿ ಪೋನಂದ್ರೆ ಅಂದೆ ಸೌಮ್ಯ. ಸೌಮ್ಯ ಇರೆಂಗ್ ಎನ್ನ ವಿಡಿಯೋ ಕೊಂಚ ಕಮೆಂಟ್ ಪಡ್ಲೇವೆ. ಹೇಮಂತ್ ಗೌಡ ಬಾಯ್ ಪೋನದಲ್ಲಿ ಪೋಪಿನ ಹೇಮಂತ್. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಹೇಮಂತ್. ಬತ್ತದ ಸಪೋರ್ಟ್ ಮಾಡ್ತೀನಿ ಕೀತು ಪೋರ್ತೆ ಎನ್ನ ಲೈವ್ ಇತ್ತಿನೇಕೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್. ಬಯ್ಯ ಲೈನ್ 4 ಗಂಟೆಗೆ ಲೈವ್ ಉಂಡವೆ. ಫ್ರೀ ಇತ್ತಲ್ಲ ಬಲೆ. ಹಾಯ್ ಅಪ್ಪು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಹಾಯ್ ಹೇಮಂತ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ ಪ್ರೀತಿ ಸಿಸ್. ಅಲ್ಲ ಹೇಮಂತ್ ಪ್ರೀತಿ ಸಿಸ್ ಬರ್ತೇನೆ. ಪ್ರೀತಿ ಒಳಗಾಣುಳ್ಳೆ ಪ್ರೀತಿಗೆ ನನ್ನುಸಿರು, ಪ್ರೀತಿಗೆ ನನ್ನುಸಿರು. ಚಿನ್ನ ಬೆಳ್ಳಿ ಮುತ್ತು ರತ್ನ ಕೆಂಪು ಹವಳ ಸುಖ ನೀಡುವುದೇ. ಹೇಮಂತ್ಗಳು ಯಾನು ಪಾತೆರ್ನೆ ಇಜ್ಜಿ ದಾಯ ಪಾತಿರ್ ರಾಜಿ ಮಲ್ಪಲೆ ಈ ರಾಜ್ಯ ಅಲ್ಲೇ ಹೇಮಂತ್. ಇನಿ ಪ್ರೀತಿ ಸಿಸ್ಟರ್ ರಾಜ್ಯವೇ ಪಾತಿರ್ ಜವು ಎರಡ. ಮಂತ್ರಾಲಯಕ್ಕೆ ಹೋಗಿದ್ವಿ. ಹೌದಾ, ಮಂತ್ರಾಲಯಕ್ಕೆ ಹೋಗಿದ್ರಾ? ಎರಡೆಲ್ಲ ಇಜ್ಜಿ ಪಾತೆರ್ನು ಎರಡೆಲ್ಲ ಪಾತೆರ್ ಜೇರಿಗೆ ನಾನು ಅರಿತ ಮೌನ ವೃತ್ತ ನನ್ನ ಹೇಮಂತ್ ಮೌನ ವೃತ್ತ ಮಾಡ್ಲೇರು. ಏರ್ಲ ಪಾತೆರ್ನ ಇಜ್ಜಿ ಕೋಪದಾರ ಹಾಯ್ ಬನೊಂದು ಅಲ್ಲೇ ಕೋಪದಾರೆ ಕೊಂಚ ಹಾಯ್ ಬನೊಂದುಲ್ಲೇರು ಪ್ರೀತಿ ಸಿಸ್. ಬೊಡ್ಚಿ ಪೊರದುಲ್ಲೇರು ದಾಯ ಬೊಡ್ಚಿ ನಮಸ್ತೆ ದೇವರೇ ಪಂದ್ ಬರೊಂದುಲ್ಲೇರು. ರಾಜ್ಕುಮಾರ್ ಸರ್, ರಾಜ್ಕುಮಾರ್ ಅವರೇ ಎಂಚೊಲ್ಲರು ಚಾ ದಾದ ಸ್ಪೆಷಲ್ ಇನಿ ಚೂರು ಪಾತಿರ್ಲಿ. ಹೇಮಂತ್ ಚೂರು ಪಾತಿರ್ಲಿ ಪ್ರೀತಿ ಸಿಸ್ದ. ಕೋಪದಾಯಿ ಶುಭೋದಯ ಸಹೋದರಿ ಪನದಲ್ಲಿ. ಥ್ಯಾಂಕ್ ಯು ನಿಮ್ಗೆ ಕೂಡ ಶುಭೋದಯ ರಾಜ್ಕುಮಾರ್ ಅವರೇ. ಇಜ್ಜಿ ಪಂಡ ಇಜ್ಜಿಗೆ ಇಜ್ಜಿ ಪಂಡ ಇಜ್ಜಿಗೆ ಅವ್ ದಾತೆ ಚೇಂಜ್ ಅವಳು ಹೇಮಂತ್ ಅವ್ ಚೂರು ಚೇಂಜ್ ಮಾಡ್ಕೊಡು. ಇರಿ ನಿತ್ತ ಪ್ರೀತಿಸಿಸಿದ ಪಾತಿರೋಳು ಅವು ಮಲ್ಲ ಶೋಗೆ. ಹೇಗಿದ್ದೀರಾ ದೇವ್ರೆ ಅಂತ ಕೇಳ್ತೇವೆ. ನಾನು ಸೂಪರ್ ಆಗಿದ್ದೇನೆ ರಾಜ್ಕುಮಾರ್ ಅವರೇ, ಈಗ ಸೂಪರ್ ಆಗಿದ್ದೇನೆ. ಮತ್ತೆ ಗೊತ್ತಿಲ್ಲ. ಮಲ್ಲಿಗೆ ಕಟ್ಟೊಂದುಲ್ಲ ಅಂದೆ, ಮಲ್ಲಿಗೆ ಕಟ್ಟೊಂದುಲ್ಲಾರ ಏತಿ ಚೆಂಡ ಮಲ್ಲಿಗೆಗೆ ಪ್ರೀತಿಸಿ ಕಮ್ಮಿ ಐತೆ ರೇಟ್. ಯಾನ್ ಮಲ್ಲ ಶೋನೆಗೆ ಹಾ ಇತ್ತೆ ಪಾತೀರಲ್ಲ ಅಲ್ಲಿ ಆನ್ಸರ್ ಕೊರಿಯರತಿ. ಅವು ಕೋಪದಾರ ಮತ್ತೆ ಕೇಳೋದಿಲ್ಲ. ಅವು ಕೋಪದಾರ ಅದ್ನಂದ ಅವು ಕೋಪದಾರ. ನಮಗೆ ಗಂಜಿ ಊಟ ಮತ್ತು ಕುಕ್ಕುದ ಚಟ್ನಿ. ವಾವ್ ಸೂಪರ್, ಕುಕ್ಕುದ ಚಟ್ನಿ ಮಾಡಿದ್ದೀರಾ? ವಾವ್ ಸೂಪರ್. ಗಂಜಿ ಊಟ ಮತ್ತೆ ಕುಕ್ಕುದ ಚಟ್ನಿ ಸೂಪರ್. ಕಡಿಮೆ ಪನೊಂದು ಕಡಿಮೆ ಇಟ್ಟೆ. ವಸಂತ್ ರೈಸಿಂಗ್ ಸ್ಟಾರ್ ಬರ್ತೀರಿ ಗಿಫ್ಟ್ ಕೊಡಿ ಜನರೇ, ರಿಟರ್ನ್ ಕೊಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಪನದುಲ್ಲೇರು ವಸಂತ್. ಈರ್ನ ಊರು ಓಲು ಅಕ್ಕ ಎನ್ನನೆ ಎನ್ನ ಸುರತ್ಕಲ್ ಮಂಗಳೂರು ಈರ್ನ ಓಲು ಅಪ್ಪು ಭವ್ಯಸಿಸ್ ಈರ್ನ ಓಲು ಊರು ಇಲ್ಲೇನು ತೂತಿನಕ ಇರೋಂಜನ ಕಮೆಂಟ್ ಮಾಡ್ಲೆ ವೆಂಕ್.
ಇರೆಗದಾದ ಎಂಕ್ ಪೂರಿ ನನಗೆ ಪೂರಿ ಇವತ್ತು ಯಾನು ಕೋಪನೇ ಪಲ ಸರಿ ಇಜ್ಜಿಗೆ ಅಯ್ಯೋ ದೇವರೇ ಗೊತ್ತ ಅಪರೂಪಕ್ಕೆ ಬಂದಿರಿ ಪ್ರೀತಿ ಜಾಸ್ತಿ ಸಿಸ್ಟರ್ ಅದೌದು ಆದ್ರೆ ಇದು ಲೈವಿಗೆ ದಿನಾಲು ಬರ್ಬೇಕು ನೀವು ಅಪರೂಪಕ್ಕೆ ಬಂದ್ರೆ ಪ್ರೀತಿ ಜಾಸ್ತಿ ಹೌದೌದು ಈಗ ಪ್ರೀತಿ ಜಾಸ್ತಿ ಆಗಿದೆ ನಿಮ್ಮ ಹತ್ರ ಈಗ ಒಂದೇ ಉಸಿರಂತೆ ಇನ್ನು ನಾನು ನೀನು ಒಂದೇ ಉಸಿರಂತೆ ಇಂದು ನಾನು ನೀನು ಆತೆ ಬರ್ಪಿನಿ ಪ್ರೀತಿ ಸಿಸ್ ಎಂಕ್ ಐದು ಹೆಚ್ಚ ಬರ್ಪೂಜಿ ಲೈಕ್ ಕೊಡಿ ಪರಂದುಲೆ ಹೌದೌದು ಲೈಕ್ ಕೊಡಿ ನೆನೆಪಲ್ಲಿ ಲೈಕ್ ಕೊಡಿ ಆಯ್ತಾ ಕುಶಲವೇ ಕ್ಷೇಮವೇ ಓ ನನ್ನ ಪ್ರೀತಿ ಪಾತ್ರಳೇ ಓದಮ್ಮ ನನ್ನ ಓಲೆ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ವಸಂತ್ ಅವರು ಈ ಭೂಮಿ ಬಣ್ಣದ ಬುಗರಿ ಆ ಶಿವನೇ ಚಾಟಿಕಣೋ ಈ ಬಾಳು ಸುಂದರ ನಗರಿ ನೀನಿದರ ಮೇಟಿಕಣೋ ಕಾರ್ಕಳನೆ ಭವ್ಯ ಸಿಸ್ ಅಪ್ಪು ಸಿಸ್ ಕಾರ್ಕಳನ ಕಾರ್ಕಳ ಜಕ್ಕಲ್ ಕೆಲವು ಜನ ಮೇರಿ ರಂಜಿತ್ಲ ಕಾರ್ಕಳ ಬಕ್ಕ ಕೂಡ ಏರ ಒಳ್ಳೆರು ಕಾರ್ಕಳದ ಲೈಕ್ ಸಬ್ ಡನ್ ಲೈಕ್ ಸಬ್ ಕಮೆಂಟ್ ಸಪೋರ್ಟ್ ಅಂತ ಸಪೋರ್ಟಿಂಗ್ ಮೆಸೇಜ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಮಲ್ಲಿಗೆ ಇತ್ತೆಲ್ಲ ರೇಟ್ ಕಡಿಮೆ ಆಯ್ಜಿಂದ ಎಂಚ ಅಂದ್ ಇತ್ತೆ ಪ್ರೀತಿ ಸಿಸ್ ಮಲ್ಲಿಗೆ ಕಟ್ವೇರಿ ರಾಜ್ಕುಮಾರ್ ಸರ್ ರಾಜ್ಕುಮಾರ್ ಬ್ರೋ ರಾಜ್ಕುಮಾರ್ ಸರ್ ದಾದ ಗೊತ್ತನೆ ಪ್ರೀತಿ ಸಿಸ್ ಮಲ್ಲಿಗೆ ಕಟ್ವೇರಿ ಬೋಡ್ತನ ಆರ್ಡರ್ ಕೊರ್ಲಾರೆಗ್ ಮಲ್ಲಿಗೆ ಬೋಡ್ತನವೇ ಮೂಲೆ ತಿಕ್ಕೊಂಡು ಲೈಕ್ ಪ್ರೀತಿ ಸಿಸ್ ಕಂತು ಕೊಟ್ಪೇರು ಪಕ್ಕ ಹೋಮ್ ಡೆಲಿವರಿ ಉಂಡಿಗೆ ಅಲ್ಲ ಅಪ್ಪು ಸಿಸ್ ಕಾರ್ಕಳನ ಆಪನೊಂದು ಅಂದಿಗೆ ಕಾರ್ಕಳಗೆ ಅಪ್ಪು ಸಿಸ್ ಹಾಯ್ ವಸಂತಣ್ಣ ಆಪನೊಂದುಲ್ಲೇರು ಅಪ್ಪು ಸಿಸ್ ಅತ್ತೆ ರಾಜ್ ಬ್ರೋ ಪನೊಂದುಲ್ಲೇರು ಮುರಣಿ ಅಟ್ಟಿಗ್ ಇತ್ತುಂಡು 2 ಸಾರಿ ಇತ್ತುಂಡ ಓ ಅಂದ ಪಕ್ಕೊಂದು ಸೀಸನ್ ಅತಿ ಮಲ್ಲಿಗೆದ ಬಕ್ಕ ಮದ್ವೆದ ಪುರ ಸೀಸನ್ ಅತಿ ಮದ್ವೆದ ಪುರ ಸೀಸನ್ ಅಲ್ಲ ಜಾಸ್ತಿ ಅವು ಮುರಣಿ ಎಂಕುಲೋಡೆ ಮದ್ಮೆ ಪೋನಾಗ ಪೂದೆ ತೊನಿಯಾ ಅಟ್ಟಿಗ್ 400 ಪಂಡೇರು ಅಟ್ಟಿಗ್ ತುಂತುರು ಅಲ್ಲಿ ನೀರ ಹಾಡು ಕಂಪನ ಇನ್ನಿ ಪ್ರೀತಿ ಹಾಡು ಹಾಗಲಿರಲಿ ನೀನಿರದೆ ಬೆಂಗಾಲ್ ಬಂಗಾರಿ ಅಂತ ಹೇಳ್ತಾ ಇದ್ದಾರೆ ಸೌಮ್ಯ ಅವರು ಅಕ್ಕ ಸುಮಾ ಅಕ್ಕ ಓಲೇರು ಸುಮಕ್ಕ ಬೈಜ್ಜಿರಾರಿನಿ ಇಜ್ಜೇರು ಕಪ್ಪು ಅಕ್ಕ ಇಜ್ಜೇರು 6 ಬೈ ಇಜ್ಜೇರಿ ಕೃಷ್ಣ ಸಿಸ್ಲ ಬೈ ಇಜ್ಜೇರು 6 ಹೊರ ಮಾತ್ರ ಕೃಷ್ಣ ಹೊರ ಬರ್ಪೇರು ಒಂಚೂರು ಲೇಟ್ ಲಾವು ಬನ್ನ ಗಂಚ ಕೋಣೆ ಬೈದಿತ್ತೇರು ತುಲೆ ಹೇಮಂತ್ ಕೋಣೆ ತಿಕ್ಕದಿತ್ತೇರತ್ತೆ ಕೃಷ್ಣ ಸಿಸ್ ಕಪ್ಪು ಸಿಸ್ ಚೀನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ನೀವು ಕುಶಲವೇ ಕ್ಷೇಮವೇ ಹೌದು ನಾನೀಗ ಕ್ಷೇಮದಲ್ಲಿದ್ದೇನೆ ಮಾತ್ರ ಸ್ವಲ್ಪ ಶೀತ ಆಗಿದೆ ಅದುವೇ ಒಂದು ಕಷ್ಟ ಅಷ್ಟೇ ಎಂಕ್ ಕೈತಲ್ ಕಾರ್ಕಳ ಪ್ರೀತಿ ಸಿಸಿಗೆ ಕಾರ್ಕಳ ಕೈತಲಂತೆ ನಮಲ ಕಾರ್ಕಳ ಓ ರಾಜ್ಪ್ರೋಲ ಕಾರ್ಕಳಗೆ ಚಂದನಿಕ್ಲೆ ಅಲ್ಪ ಮಲ್ಲಿಗೆ ದೆತ್ತೋನಳಿ ಪ್ರೀತಿ ಸಿಸ್ನ ಎಲ್ಲಡೆ ಪೋದು ಯಾನ್ ಕಾರ್ಕಳ ಉಡುಪಿ ಮಿಡ್ರಿಡ್ ಪನೊಂದುಲ್ಲೇರು ಅಂಡ ಉಡುಪಿ ಪನೊಂದುಲ್ಲೇರು ಆಂಡ ಉಡುಪಿ ಪನೊಂದುಲ್ಲೇರು ಹಾಯ್ ರಾಜ್ಕುಮಾರ್ ಸರ್ ಪನೊಂದುಲ್ಲೇರು ಅಪ್ಪುದ ತುಳು ಸ್ಟಾರ್ ಪ್ರೀತಿ ಸಿಸ್ ಲೈಕ್ ಪನೊಂದುಲ್ಲೇರು ಅಪ್ಪು ಶೆಟ್ರೆ ನಮಸ್ತೆ ಪನೊಂದುಲ್ಲೇರು ಏರು ಶೆಟ್ರು ಅಪ್ಪು ಶೆಟ್ರ ಓ ಅಂದ್ಯ ಹೇಮಂತ್ ಕನ್ನಡೆ ಆರ್ಟ್ ಕೊರೊಂದುಲ್ಲೇರು ಥ್ಯಾಂಕ್ ಯು ಲೈವ್ ಒಂದು ಲೈಕ್ ಕೊಡಿ ಎಲ್ಲರಂತ ಹೇಳ್ತದೆ ಪ್ರೀತಿ ಸಿಸ್ ಒಂದೇ ಉಸಿರಂತೆ ಪನ್ಪನ ಈರು ಆನ್ಲೈನ್ ಆಫ್ ಮಾಡ್ತಾರೆ ಬನ್ನಾಗ ಕಪ್ಪು ಅಕ್ಕ ಅಂದಿಯೇ ಯಾನ್ ಬಕ್ಕ ಪೋಯೆ ಯಾನ್ ಏಪಲ ಅವು ಟೈಮ್ ಬರ್ಪುಜಿ ಲೈವ್ಗ್ ನಾನು ಜಸ್ಟ್ ಇಂಚ ಬತ್ತೀನಿ ಮಾತ್ರ ಬತ್ತೆರೆಲ್ಲ ಮ್ಯೂಟ್ ದಿದುಪ್ಪುವರ ಆಫ್ ಮಾಡ್ತಾರೆ ಬನ್ನಾಗ ಅಂದ್ ಯಾನ್ ಬಕ್ಕ ಪೋಯೆ ಎಂಕ್ ಬಕ್ಕ 10 ಗಂಟೆ ಬಕ್ಕ ಮಸ್ತ್ ಬೇಲೆ ಇದು ಬಕ್ಕ ದಯಮಾಡ ಬಾಜನ್ ದಿಕ್ಕೆರಿತ್ತಂಡು ಬಕ್ಕ ಜೋಕುಲ್ನ ಅಂಗಿಗೆ ಇಸ್ತಿರಿ ಪಾಡ್ರೆ ಉಂಡು
ಪೂರ ಬಕ ಶಾಲೆದ ಪೂರ ರೆಡಿ ಮಲ್ಪೋಡು ಅಂಚ ಮಸ್ತ್ ಬೇಲೆ ಇತ್ತು ಅಂಚ ಏನ್ ಬಕ ಎಂಡ್ ಮಲ್ತೆ ಲೈವ್ ಟ್ರೆಂಡ್ ಸಾಂಗ್ ಬೆಂಗಾಲ್ ಬಂಗಾರಿ ಸಾಂಗ್ ಹೇಳಿ ಅದು ಬರುದಿಲ್ಲವ ನನಗೆ ಸೌಮ್ಯ ಅವರೇ ಅದು ನನಗೆ ಬರುದಿಲ್ಲ ಇದು ಲಿರಿಕ್ಸ್ ಇಲ್ವಾ ಲಿರಿಕ್ಸ್ ಹಾಕಿದ್ರೆ ಸ್ವಲ್ಪ ನೋಡ್ಬೋದು ಎಂತ ಅಂತ ಬಂಗಾರಿ ಯಾರೇ ನೀ ಬೊಲ್ ಬೊಲ್ ಅವತ್ತತೆ ಬಂಗಾಳಿ ಹುಡುಗಿನ ಮುಂಗಾಳಿ ಒಳಗಿನ ಸಿಕ್ಕಾಯಿಸೋದು ಯಾಕೆಲೆ ನೀಗೆ ಜೇಯೇ ಗಜ ಅವಣ ಬರ್ತು ಬಕ್ಕ ಬರ್ತು ಕಾಲಿಕ ಅಪ್ಪು ಪನ್ಪಿರೈ ಕೆಡ್ಡೆ ಅಪ್ಪು ಜತೆ ಓ ಅಂಚನೆ ಆರ ಭವ್ಯಗೆ ಪುದರ್ ರಾಜ್ಕುಮಾರ್ ಸರ್ ಅಪ್ಪುನ ಪುದರ್ ಭವ್ಯಗೆ ಅಂಚ ಪನ್ನಿ ಓಕೆ ಓಕೆ ಮಲ್ಲೆಜ್ ಯಾನ್ ಹೆಂಗ್ ಗೊತ್ತಿಜ್ಜಿ ಯಾನಿರೆ ಗೊತ್ತೋಣ ನಾನೇನೆ ಅಂಚ ಅನ ಭವ್ಯಗೆ ಭವ್ಯ ಕೀಳಿಸದೆ ಕಲ್ಲು ಕಲ್ಲಿನಲಿ ಕನ್ನಡ ನುಡಿ ಹಂಪೆಯ ನುಡಿ ಕಾಣಿಸದೆ ಹೊನ್ನ ಚರಿತೆಯಲಿ ಇನಿ ಬರ್ಸನ ಮೂಲ್ ಬರ್ಸ ಇಚ್ಚಿಯೇ ಮಂತ್ ಅಂಚಿ ಬರ್ಸನ ಮುಲ್ಪ ಬರ್ಸ ಬರ್ಲಿಲ್ಲವಾ ಸ್ವಾತಿ ಲಾಗರ್ ಅವರು ಹಾಯ್ ಅಂತ ಹೇಳ್ತಿದ್ರೆ ಹಾಯ್ ಸ್ವಾತಿ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ವಿಡಿಯೋ ಪಾಡ್ತಾರೆ ಸ್ವಾತಿ ಸಿಸ್ ವಿಡಿಯೋ ಪಾಡ್ತಾರ ಓಣಲ್ಲ ಸ್ವಾತಿ ಸಿಸ್ ಲೈಕ್ ಡನ್ ಪನಂದುಲ್ಲೇರು ಅಪ್ಪು ತೆಲ್ತೊಂದುಲ್ಲೇರು ದಾದಿ ಅಪ್ಪು ಸಿಸ್ ದಾದ ಅಂತ ತೆಲ್ತೊಂದುಲ್ಲಾರು ಸ್ವಾತಿ ಸಿಸ್ ನಮಸ್ತೆ ಪನಂದುಲ್ಲೇರು ಆಂಡಿಯೇ ಪನಂದುಲ್ಲೇರು ಚಾಪಾರಿ ಎಲ್ಲ ತಿನ್ನರು ದಾದಿ ಅಂದಿಯೇ ಪನಂದುಲ್ಲೇರು ಅಂದ್ ವಿಡಿಯೋ ಪಾಡ್ದಾರ ಓಕೆ ಓಕೆ ತೂಕ ಅವು ಅಕ್ಕಗ ಬೆಚ್ಚ ಅವು ಯಾನ್ ಪನ್ನ ದಾದ ಪನಿಯಾರು ಈರು ಕೂಡ ಈರು ಕೂಡ ದಾದ ಪನಿಯಾರು ಹೇಮಂತ್ ಪ್ರೀತಿ ಸಿಸ್ ಉಲ್ಲೇರಾರು ಪೂ ಕಟ್ಟೊಂದುಲ್ಲೇರು ಪ್ರೀತಿ ಸಿಸ್ನ ಪಾತಿರ್ಲೆ ಹೇಮಂತ್ ಪಾಪ ಪ್ರೀತಿ ಸಿಸ್ ಮುರಂದಿಚ್ಚಕ್ಕೆ ಏನೊಂದುಲ್ಲೇರಿ ಹೇಮಂತ್ ಗೊತ್ತುಂಡೆ ಆ ಪಾಪ ಆರತ್ತಿಗೆತೆ ಬ್ಲಾಕ್ ಮಲ್ದಿನ್ ಬೇತೆ ಏರಾಗೆತೆ ಅರೆಗ್ಲ ಪಾಪ ಗೊತ್ತು ಜವು ಏರು ಇರು ಪಾತಿರ್ಲೆ ಬರ್ಪುಜಿಡ್ ಆನ್ಲೈನ್ಗ್ ಪನೊಂದುಲ್ಲೇರ್ ಬೊಚ್ಚಿ ಪನೊಂದುಲ್ಲೇರ್ ದಾಯೆ ಹೇಮಂತ್ ಪಾತೆರ್ಲೆ ದಾಲ ಆಪುಜಿ ಸ್ವಾತಿ ಸಿಸ್ ಆರ್ಟ್ ಕೊರೊಂದುಲ್ಲೇರ್ ಥ್ಯಾಂಕ್ ಯು ದಾದಿಕ್ ಪೊಕ್ಕಡೆಲ ಏನೆ ಪೊಕ್ಕಡೆ ಬ್ಲಾಕ್ ಮಲ್ತೇರು ಆರ್ ಅತ್ತಿಗೆ ಹೇಮಂತ್ ಆರ್ ಬ್ಲಾಕ್ ಮಲ್ದಿನ ಅತ್ತಿಗೆತೆ ಅವು ಏರಾನ್ಲ ಲೈವ್ ಹಿಡಿತಿನ ಏರಾನ್ಲ ಒಂಜಿ ಜನ ಅಕ್ಲೆಗ್ ಇಷ್ಟ ಆಯ್ತಿರ ಬ್ಲಾಕ್ ಮಲ್ಪೇರು ಅಂಚಾಪಿ ನಾವು ಅವು ನಮಗ್ ಗೊತ್ತುಲ ಅಪ್ಪುಜಿ ಏರ್ ಬ್ಲಾಕ್ ಮಲ್ತೇರು ಅಂಚಾಪಿ ಆ ಮೂಮೆಂಟ್ ಅವತುರ ಮಾಮೂಲಿ ರೌಪುರ ಎನ್ನೆಡೆ ಬಲ್ಲಿ ಹೇಮಂತ್ ಪ್ರೀತಿ ಸಿಸ್ದ ಪಾತೆರೊಡೀರ್ ಪಾಪ ಪ್ರೀತಿ ಸಿಸ್ ಮಾತೆರ್ಲ ಲೈಕ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನೊಂದುಲ್ಲೇರ್ ಅಂದಂದು ಮಾತೆರ್ಲ ಬತ್ತಿನಕುಲು ಮಾತೆರ್ಲ ಒಂಜಿ ಸಬ್ಬು ಕೊರ್ದು ಪೋಲೆ ಅವೆ ಅವು ಅಕ್ಕ ದಾಯೆಗ್ ಪನ್ನು ಬ್ಲಾಕ್ ಮಲ್ಪೊಡು ಅಂಚನ ಇದು ಎಂಕ್ ದಾದೆ ಗೊತ್ತುಂಡು ಹೇಮಂತ್ ಎಂಕ್ ದಾದ ಆತಂಡ ಎಂಕ್ ಗೊತ್ತುಜ್ಜಿ ಯಾನ್ ಮಾತ್ರ ಒಂಜಿ ದಾದ ಪಂಡ ಈರ್ ಪ್ರೀತಿಸಿದ್ರ ಪಾತೆರ್ಲೆ ಅದು ಪನ್ಪಿನಿ ಅಂಚ ಎಂಕ್ ವಿಷಯ ದಾದಂದ್ ಎಂಕ್ ಗೊತ್ತುಜ್ಜಿ ಎಂಜಿನ ಆತಂಡ ದಾದಂದ್ ಐತ ವಿಷಯಡ್ ಎಂಕ್ ಪಾತೆರ್ಲ ಆಪುಜಿ ಐಕೆ ಅನ್ಪಡ್ ಇತ್ತೆ ಪ್ರೀತಿಸಿಸ್ ಪಂಡೆರತೆ ಯಾನ್ ಅತ್ತವು ಪಾತೆರ್ ಇಷ್ಟ ಅವೇ ಹೇಮಂತ್ ಯಾನ್ ಎನ್ನ ಒಪಿನಿಯನ್ ಪನ್ಯಾತೆ ಇತ್ತೆ ಪೊಕ್ಕಳ ಪನ್ಪುಣಿರೆಡ ಅಯ್ಯೋ ದೇವ ನಿಕ್ಲೆನ ಪೂರ ಸಹಕಾರ ಕೊರ್ಲೆ ಸಹೋದರಿ ಅಂದಂದು ಮಾತೆಲ್ಲ ಸಹಕರಿಸೋಡು ಮೋನೋ ಆಯ್ನೆ ಮುಟ ಎಲ್ಲರೂ ಕೂಡ ಮಾತಾಡಲ್ಲ ಒಂಜಿ ವಿನಂತಿ ಪನುತ್ತೊಂದುಲ್ಲೆ ಪೂರೆಲ ಲೈವ್ ಬಚ್ಚ ಸಪೋರ್ಟ್ ಮಲ್ಪೊಡು ಅಂಚೆ ನಿಕ್ಲೆಲ ಮಲ್ಪೆ ಸಪೋರ್ಟೆ ಅನ್ನ ಒರ ಬೇಗ ಒಂಜಿ ಮೋನ ಆವಡ್ ಪಂದ್ ಕೇನೊಂದುಲ್ಲೆ ಮಾತಾಡಲ
ಚೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಚೇನಿಲ್ಲ. ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ, ತುಂಬಿದ ಮನೆಯೊಳಗೆ ನಗುವಿನ ದೊರೆಯಂತೆ. ಚೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಚೇನಿಲ್ಲ. ಎಂಕ್ ಲೇಟ್ ಆಂಡ್ ಓಕೆ ಹೇಮಂತ್, ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಹೇಮಂತ್ ಬತ್ತ ಸಪೋರ್ಟ್ ಮಾಡ್ತಾರೆ. ಓ ನನ್ನ ಲಕ್ಕದಿದ್ದಾರೆ, ಬೇಗ ಲಕ್ಲಿ ಬೇಗ ಲಕ್ಲಿ, ಲೇಟ್ ಆಣತೆ ಬೇಗ ಲಕ್ಕದ್. ಚಾ ಪಾರ್ಲೆ ತಿಂದ್ರೆ ತಿನ್ಲಿ ಬಕ್ಕ ಡ್ಯೂಟಿ ಪೋಲೆ ಬೊಕ್ಕ ಬರ್ರೆ. ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಬಕ್ಕ 4 ಗಂಟೆಗೆ ದಿನ 4:30 ಬಕ್ಕ ತೂಪೆ ಬಕ್ಕ ಇನ್ನಿ ಡೌಟ ಅಂತ ತೂಪೆ ಬರ್ಪೆಲ್ಲ ಇವಾಗ ಆಯ್ನ ದಿನ 3:30 ಮಿನಿ ಬರ್ಪೆ. ಸೂಪರ್ ಸಿಂಗರ್ ಪನಂದ್ರೆ ಥ್ಯಾಂಕ್ ಯು ಹೆಂಗ್ ಕೊಂಚ ಅವಾರ್ಡ್ ಕೊರೊಡಿತ್ತು ನಪ್ಪು ಅವರೇರು ಮಾತೆಲ್ಲ ಬೊರ್ಚಿ ಬರ್ಬೇರು ಪದ್ಯ ಬರ್ಬೇನ ಬೊರ್ಚಿ ಬರ್ಬೇರು ಆಡ ಎನ್ನ ಬಾಯಿ ಉಂಟು ನೇಜ್ ಪದ್ಯ ಬರೋಂದೆಪ್ಪುನು. ಥ್ಯಾಂಕ್ ಯು ಅಪ್ಪು ಥ್ಯಾಂಕ್ ಯು. ಇರು ಕಮೆಂಟ್ ಮಾಡ್ಯಾರತ್ತೆ ಎನ್ನ ವಿಡಿಯೋಗೆ ಅಪ್ಪು. ಬಾಲೆ ಉಂಡೆ ಅಪ್ಪು ಇರೇಗ ಎಲ್ಲಿಯ ಬಾಲೆ ಉಂಡು ಪೊಟ್ಟೊಟ್ಟು ಇನ್ನ ಮೋನೆ ಸರಿ ಗೊತ್ತಾಪುಜಿ. ಹೇಮಂತನ ಗೊತ್ತಾಪುಜಿ, ಹೇಮಂತಲ ಮೆಸೇಜ್ ಪಾಡುಜಿರದ ಹೇಮಂತನ ಗೊತ್ತಾಪುಜಿ ಪೊಟ್ಟೊಟ್ಟು ಎಂಚೊಲ್ಲೇರು. ಸೂಪರ್ ಸಿಂಗರ್ ಪಂದುಲೆರ್ ಅಂದ್ ನನ್ನೆತ್ತಾನ ಸೂಪರ್ ಸ್ಟಾರ್ ಸಿಂಗರ್ ಪೋಪಿನಿ ಭವ್ಯ ಸಿಸ್ ಪೋಲಿಯಾ ಈ ದೊಡ್ಡ ಇಪ್ಪತ್ತೊಂದು ಸ್ಟಾರ್ ಸಿಂಗರ್ ಪೋಲಿಯಾ ಅಪ್ಪು. ಕಮೆಂಟ್ ಪಾಡಿಯ ಓಕೆ ಅಪ್ಪು ಸಿಸ್ ಸ್ಟಾರ್ ಸಿಂಗರ್ ಪೋಲಿಯಾ ಈ ದೊಂಡ ಇಪ್ಪತ್ತೊಂದು ಬಾಲೆ ಉಂಡೆ ಏತು ತಿಂಗೊಲಾಂಡು ವರ್ಷಾಣ ತಿಂಗೊಲಾಂಡ. ಮಳೆ ಕಡಿಮೆ ಆಯ್ತು. ಓ ಮಳೆ ಎಂತ ಮಳೆ ಗೊತ್ತುಂಡ ಹೋದ ವಾರ ಸೌಮ್ಯಸಿಸ್, ಈಗ ಕಡಿಮೆ ಆಗಿದೆಯಾ ಮಳೆ? ನಿಮ್ಮಾಚೆ ಮಳೆ ಇರ್ಲಿಲ್ವಾ ಸೌಮ್ಯಸಿಸ್? ಎಸ್ಸರಣ್ಣ ಬರ್ತಾರೆ ಎಸ್ಸರಣ್ಣ ಈನ ಲೈವ್ ಏತು ಗಂಟೆಗೆ ಪನ್ಲೆ ಎಂಕ್ ತಿಕ್ಕುಜಿ ಮಾರ್ರೆ ಎಸ್ಸರಣ್ಣ ಈನ ಲೈವ್ ಮೊನ್ನೆ ವಿಡಿಯೋ ತುಯ್ಯ ಒಂಜಿ ಅವು ಡಾಕ್ಟರ್ ನಕಲ್ನ ಫುಲ್ ತುಯ್ಯ ಅವೇ ಅಣ್ಣ ಡಾಕ್ಟರ್ ನಕಲ್ನ ಫುಲ್ ವಿಡಿಯೋ ತುಯ್ಯ. ನಮಗೆ ಕಳಿಸಿ ಕೊಟ್ಟದ ನೀವು ಅದು ಮಳೆಯನ್ನು ಇಲ್ಲಿಗೆ. ಹಾಗೆ ಅದು ಜೋರಿತ್ತು ಮೊನ್ನೆಲ್ಲ ಮಳೆ. ಡಿಸಿ ಚೇಂಜ್ ಆದ್ರಲ್ಲ, ಡಿಸಿ ಚೇಂಜ್ ಆದ ನಂತರ ಮಳೆ ಕೂಡ ಇಲ್ಲ. ಓಲಿಯೇ ಯಾನ್ಲ ಬರ್ಪೆ ಇನ್ನೊಟ್ಟು ಪೋಯಿ ನಡ್ಚಲ್ಲ ಪೋಯಿ ಅಲ್ತು ಸತ್ತು ಉಲೈ ಸೇರ್ಪೋಯಿರತ್ತ ಸ್ಟಾರ್ ಸಿಂಗರ್ ದೊಲೈ ಅಪ್ಪು ನಮ್ಮನುಲೈ ಪೋಯಿ ಆಡಿಷನ್ ಪೋಯಿ ನಮ್ಮ SR ಲಾಕ್ ಸ್ಟಾರ್ ಸಪೋರ್ಟಿಂಗ್ ಲೇರು. ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು. ಎಡ್ಡೆ ಆತಂಡು ಶೋಕ್ ಆತನಿ ಬಾರಿ ಶೋಕ್ ಆತನು ಅಕಲ್ನ ಡಾಕ್ಟರ್ ನಕಲ್ನ ಆಯ್ತ ಅಕಲ್ ಪನ್ಪಿನ ಪುರ ಶೋಕ್ ಆತನ್ ಮಸ್ತ್. ಹಾಯ್ ಗುಡ್ ಮಾರ್ನಿಂಗ್ ಪರಂದುಲೇರು ಗಿರಿಜಾ ಆರಾಧ್ಯ ಅವರು. ಹಾಯ್ ಗಿರಿಜಾ ಅವರೇ ವೆಲ್ಕಮ್ ಟು ಮೈ ಲೈವ್. ಅದಕ್ಕೆ ಇಲ್ಲಿ ಇಲ್ಲ ಮಳೆ ಹೌದಾ? ಹೌದು ಈಗ ನಮ್ಮ ಕಡೆ ಕೂಡ ಇಲ್ಲ. ನಾವು ಆಚೆ ಕಳಿಸಿದ್ದೇವೆ, ಗುಜರಾತ್ ಕಡೆಗೆ ಕಳಿಸಿದ್ದೇವೆ ಮಳೆಯನ್ನು. ಈಗ ಬೊಂಬೈ ಗುಜರಾತ್ ಅಲ್ಲಿ ಜೋರ್ ಮಳೆ ಅಂತೆಲ್ಲ ನಾವು ಅಲ್ಲಿಗೆ ಕಳಿಸಿದ್, ಇಲ್ಲಿಗೆ ಸಾಕು ಅಂತ. 2 ವರ್ಷದ ಬಾಲೆ ಬಾಲೆಲ್ಲ ತೊಬೋಡ ಆಪಣತೆ ನಮ್ಮ ಅದೇ ಬಾಲೆಲ್ಲ ಬರಡ್ ನಮ್ಮೊಟ್ಟಿಗೂ ಶೋಕ ಆಪುಂಡು ಖುಷಿ ಆಪುಂಡು ಬಾಲೆಲ್ಲ ಇತ್ತಂಡ ಅಂಚ ಬರ್ರೆ ಬಣ್ಣ ಎನ್ನ 2 ಜೋಕುಲು ಎಲ್ಲ 2 ಜೋಕುಲು ಎರನ್ ಬುರ್ದು ಕುಲ್ಲುಜ. ಗಿರಿಜಸಿಸ್ ಲೈಕ್ ಡನ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಗಿರಿಜಸಿಸ್ ಥ್ಯಾಂಕ್ ಯು. ಎಸ್ಸರಣ್ಣ ಥ್ಯಾಂಕ್ ಯು. ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಟಿಫಿನ್ ಎಂತ ಗೊತ್ತುಂಟಾ, ಚಾ ಕುಡ್ದೆ ಗಿರಿಜಾ ಅವರೇ. ಟಿಫಿನ್ ಪೂರಿ ಮಾಡಿದ್ದೀನಿ ತಿನ್ಲಿಲ್ಲ, ಇನ್ನು ತಿನ್ಬೇಕಷ್ಟೇ. ನೈಸ್ ಲೈವ್. ಮಳೆನಾ? ಇಲ್ಲ ಮಳೆ ಇಲ್ಲ, ಇದು ಮಳೆ ಅಲ್ಲ, ಇದು ಫ್ಯಾನ್, ಇದು ಗಾಳಿ, ಅದು ಶಬ್ದ ಬರ್ತದಲ್ಲ ಹಾಗೆಯಾ. ಅದು ಫ್ಯಾನ್ ಹಾಕಿದ್ದೇನೆ ಟೇಬಲ್ ಫ್ಯಾನ್, ಅದರದ್ದು ಶಬ್ದ. ಪೋಯಿ ನಮ್ಮ ಬಾಲೇನ್ ಪತೊಂದು ಪುರ ಪೋಯಿ ಎಡ್ಡೆ ಆಪುಂಡು ಬರ್ಸ ಬರೆ ಬಲ್ಲಿಯೇ ಅಪ್ಪು ಈ ಟೊಪ್ಪಿದೀಪಾರ ಪೋಯಿ ಯಾಪ ಪೋಯಿ ಬರ್ಲೆ ಪೋಯಿ ಹೊರ ಯಾನೈತೆ ಕಾರ್ಕಳ ಬರೋಡ ಅತಿ ಈರು ಸುರತ್ಕಲ್ ಬರ್ಪಾರ ಉಪ ನೋಡು ಫಸ್ಟ್ ಇದು ನಮ್ಮೊಂಜಿ ಗಾಡಿ ಮಲ್ಪುಗೆ ಪೋರೆತ್ತಿಲ್ಲ ಅಂಚ ಸ್ಟಾರ್ ಸಿಂಗರ್ ನಾವು ಬಸ್ ಪುರ ಒಂದಪ್ಪ ಎಂಕ್ ಬಸ್ ಪುರ ಒಂದು ಪೋರೆ
ನಮ್ಮ ಗಾಡಿ ಮಲ್ಪ ಕೊಂಜಿ ಅವೇ ಗಾಡಿಡೆ ಪೋಯಿ ನಮ್ಮ ಮಂಗಳೂರು ಭಾಷೆ ಚಂದ ಉಂಟು. ಹೌದು ಸೌಮ್ಯ ಅವರೇ, ನಮ್ಗೆ ಮಂಗಳೂರು ಭಾಷೆ ತುಂಬಾ ಚಂದ. ನನ್ಗೆ ಕೂಡ ತುಳು, ಹಾಗೆ ಕನ್ನಡ ಕೂಡ ಚಂದವೇ. ಎಲ್ಲ ಭಾಷೆ ಕೂಡ ಅವರವರಿಗೆ ಚಂದವೇ ಅಲ್ವಾ. ಎಲ್ಲ ಭಾಷೆ ಕೂಡ ಅಂದ್ರೆ ಮಾತಾಡ್ಲಿಕ್ಕೆ, ಈಗ ನಮ್ಗೆ ಬೇರೆಯವ್ರು ಮಾತಾಡ್ಲಿಕ್ಕೆ ಕೇಳುವಾಗ ಖುಷಿ ಆಗ್ತದೆ. ಹಾಗೆ ನಮ್ಮ ಭಾಷೆಯಲ್ಲಿ ಕೂಡ ಪ್ರೀತಿ ಜಾಸ್ತಿ ನಮ್ಗೆ. ಹಾಗೆ ಅಪ್ಪು ಸಿಸ್ 262 ಡನ್ ಪ್ಲೀಸ್ ರಿಟರ್ನ್ ಅಂತ ಹೇಳ್ತಾ ಇದ್ದಾರೆ. ಅಪ್ಪು ಸಿಸ್ ಇರೇ ಗಿರಿಜಾ ಆರಾಧ್ಯ ಗಿಫ್ಟ್ ಕೊರಿಯರ್ ಅಂತ ರಿಟರ್ನ್ ಮಾಡ್ಪ್ಲೇವೆ ಅರೆಗೆ. ನೀವು ಮಂತ್ರಾಲಯಕ್ಕೆ ಹೋದದಲ್ಲ ಸೌಮ್ಯ ಸಿಸ್? ಸೌಮ್ಯ ಸಿಸ್ ಏನ್ ಗೊತ್ತಾ, ನನ್ಗೆ ಮಂತ್ರಾಲಯಕ್ಕೆ ನಾನು ಹೋಗ್ಲಿಲ್ಲ. ಅಮ್ಮನವರು ಹೋಗಿದ್ರು, ಆಗ ನನ್ಗೆ ಹೋಗ್ಲಿಕ್ಕೆ ಆಗಿರ್ಲಿಲ್ಲ. ನಂಗೆ ಕೂಡ ಹೋಗ್ಬೇಕಂತ ತುಂಬಾ ಮನಸ್ಸು ಉಂಟು ಮಂತ್ರಾಲಯಕ್ಕೆ. ಥ್ಯಾಂಕ್ಸ್ ಗಿರಿಜಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಅಪ್ಪು ಸಿಸ್. ಮಾತಾಡುವ ಶೈಲಿ ಅಷ್ಟೇ ಹೇಳಿದ್ದು. ಹೌದೌದು ಹೌದು, ಮಾತಾಡುದು ತುಂಬಾ ಚಂದ. ಕನ್ನಡ ಕೂಡ ಚಂದವೇ. ಚಂದವೋ ಚಂದವೋ ಕನ್ನಡ ನಾಡು, ತುಳುನಾಡು. ನಿಮ್ಗೆ ತುಳು ಬರ್ತದ ಸೌಮ್ಯ ಅವರೇ? ಗಿರಿಜಾರಾಧ್ಯ ನಿಮ್ಮದು ಅಂತ ಹೇಳ್ತಾ ಇದ್ದಾರೆ. ನಿಮ್ಗೆ ತುಳು ಬರ್ತದಾ ಸೌಮ್ಯ ಸಿಸ್? ಗಿರಿಜಾ ಸಿಸ್ಗೆ ಬರ್ತದ ತುಳು? ಶಾಂತ ಸಿಸ್ ಬರ್ತೀರ? ಹಾಯ್ ಗುಡ್ ಮಾರ್ನಿಂಗ್ ಸಿಸ್ ಪನೊಂದುಲ್ಲೇರು. ಹಾಯ್ ಶಾಂತ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ದಾದ ತಿನಿಯರಿ ಶಾಂತ ಸಿಸ್, ದಾದ ಮಾಡ್ತಾರೆ ಸ್ಪೆಷಲ್ ಇನಿ. ಆಂಡೆ ಚಾ ತಿಂಡಿ ಪನೊಂದುಲ್ಲೇರು. ಎನ್ನ ಚಾ ತಿಂದ್ರೆ ಮಲ್ತಿತೆ ತಿಂತಜಿ ಪೂರಿ ಪೂರಿ. ಇವತ್ತು ಪೂರಿ ನಮಗೆ. 876 ಡನ್ ಗಿರಿಜಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ನೋಡಿ ಗಿರಿಜಾ ಸಿಸ್, ನಿಮ್ಗೆ ಅಪ್ಪು ಸಿಸ್ ರಿಟರ್ನ್ ಮಾಡಿದ್ದಾರೆ ಆಯ್ತಾ. ಸೌಮ್ಯ ಸಿಸ್ 892 ಅಂತ ಹೇಳ್ತಾ ಇದ್ದಾರೆ. 892 ಡನ್ ಅಂತೆ. ಸೌಮ್ಯ ಸಿಸ್, ನಿಮ್ಗೆ ಗಿರಿಜಾ ಸಿಸ್ ಅವ್ರು ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ, ರಿಟರ್ನ್ ಮಾಡಿ ಅವರಿಗೆ. ಶಾಂತ ಸಿಸ್ ಅವರು ಹ್ಯಾಪಿ ಯೋಗ ಡೇ ಸಿಸ್. ಥ್ಯಾಂಕ್ ಯು ಸೇಮ್ ಟು ಯು ಸಿಸ್. ನಿಮ್ಗೆ ಕೂಡ ಇವತ್ತು ಯೋಗ ಡೇ. ಮಕ್ಕಳಿಗೆಲ್ಲ ಸ್ಕೂಲಲ್ಲೆಲ್ಲ ಯೋಗ ಉಂಟು ಇವತ್ತು. ಥ್ಯಾಂಕ್ ಯು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ದಾದ ತಿಂಡ್ರಿ ಶಾಂತ ಸಿಸ್ ಸ್ಪೆಷಲ್. ನೋಡಿ ಸೌಮ್ಯ ಸಿಸ್ ಇದ್ದೀರಾ? ಗಿರಿಜಾ ಸಿಸ್ಗೆ ರಿಟರ್ನ್ ಮಾಡಿ ಆಯ್ತಾ. ನೀವು ಕಮೆಂಟ್ ಹಾಕಿದ್ದೀರಲ್ಲ ಗಿರಿಜಾ ಸಿಸ್. ಗಿರಿಜಾ ಸಿಸ್ ಕಮೆಂಟ್ ಹಾಕಿದ್ರೆ ಸೌಮ್ಯ ಸಿಸ್ ರಿಟರ್ನ್ ಮಾಡ್ತಾರೆ ಆಯ್ತಾ. ಖಂಡಿತ ರಿಟರ್ನ್ ಮಾಡ್ತಾರೆ. ಗಂಟೆ ತಾಂಡಿಯೇ ಸೌಮ್ಯ ಪ್ಲೀಸ್ ರಿಟರ್ನ್. ಓಕೆ ಸೌಮ್ಯ, ಓಕೆ ಸೌಮ್ಯ ಕೊಡ್ತಾರೆ ಆಯ್ತಾ. ಕೊಡ್ತಾರೆ ಎಲ್ಲರೂ ಕೊಡ್ತಾರೆ, ರಿಟರ್ನ್ ಮಾಡ್ತಾರೆ. ಹೌದು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ, ಕಮೆಂಟ್ ಮಾಡಿದ್ರೆ ಖಂಡಿತ ಕೊಡ್ತಾರೆ, ಯಾಕಂದ್ರೆ ಕಮೆಂಟ್ ಅನ್ನು ನೋಡಿ ಅವರು ಕೊಡ್ತಾರೆ. ಮತ್ತೆ ಏನು ಸಮಾಚಾರ? ಏನಿಲ್ಲ ಗಿರಿಜಾ ಅವರೇ, ನೀವು ಹೇಳ್ಬೇಕು. ಹೇಗಿದೆ ಮಳೆ ಬೆಳೆ ಎಲ್ಲ ಹೇಗಿದೆ ನಿಮ್ಮ ಊರಲ್ಲಿ? ಮಳೆ ಉಂಟಾ? ಇಲ್ಲ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಇಲ್ವಾ? ಇಲ್ಲಿ ಕೂಡ ಇಲ್ಲ, ಇವತ್ತು ಹೋಗಿದೆ ಮಳೆ, ಹೋಗಿದೆ ಆಚೆ ಹೋಗಿದೆ. ಗಿರಿಜಾ ಸಿಸ್ ನಿಮ್ದು ಊರಲ್ಲಿ? ಬ್ಯಾಂಗ್ಳೂರು. ಓ ಬ್ಯಾಂಗ್ಳೂರ ನಿಮ್ದು? ಬೆಂಗಳೂರು. ಬಾಳ ಬಂಗಾರ ನೀನು
ಹಳೆಯ ಸಿಂಗಾರ ನೀನು ನಿನ್ನ ಕೈಲಾಡೋ ಬೊಂಬೆ ನಾನಯ್ಯ ಬೊಂಬೆ ನಾನಯ್ಯ. ಅಪ್ಪು ಸಿಸ್ 893 ಡನ್. ಸೌಮ್ಯ ಸಿಸ್ ನೋಡಿ, ಸೌಮ್ಯ ಸಿಸ್ ನಿಮ್ಗೆ ಅಪ್ಪು ಸಿಸ್ ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ, ಅವರಿಗೆ ರಿಟರ್ನ್ ಮಾಡಿ ಆಯ್ತಾ. ಮತ್ತೆ ಮಲ್ಪೇರ ವಿಡಿಯೋ ಕಮೆಂಟ್ ಮಾಡ್ದಾರತ್ತೆ ಅಪ್ಪು ಸಿಸ್ ಊರೇನೆಕ್ಲ ಕಮೆಂಟ್ ಒಂಜಿ ನೆನೆಪುಡು ಪಾಡ್ಲೆ. ಅಪ್ಪು ಸಿಸ್ ಪೊಣ್ಣು ಬಾಲೆನೆ ಇರೇಗ್ ಎಂಕ್ಲ ರಿಟರ್ನ್ ಕೊರ್ಲೆ ಅಕ್ಕ ಪನೊಂದುಲ್ಲೇರ. ಹೌದೌದು ಸೌಮ್ಯ ಸಿಸ್ ರಿಟರ್ನ್ ಕೊಡಿ ಆಯ್ತಾ. ಕೊಡ್ತಾರೆ ಕೊಡ್ತಾರೆ ಸೌಮ್ಯ ಸಿಸ್ ಕೊಡ್ತಾರೆ. ಅವರಿಗೆ ಅಲ್ಲಿ ಕನೆಕ್ಟ್ ಆಗ್ಲಿಕ್ಕೆ ಹೋಗಿರ್ಬೋದು, ಬರ್ತಾರೆ ಈಗ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು. ಗಿರಿಜಾ ಸಿಸ್ ಲೈವ್ ಮಾಡ್ತೀರಾ ನೀವು? ಗಿರಿಜಾ ಸಿಸ್ ನಿಮ್ದು ಲೈವ್ ಉಂಟಾ? ಅಪ್ಪು ಸಿಸ್ ಲೈವ್ ಉಂಟಾ ನಿಮ್ದು? ಅಪ್ಪು ಸಿಸ್ ಲೈವ್ ಮಾಡ್ತೀರಾ? ಗಿರಿಜಾ ಸಿಸ್ ಲೈವ್ ಮಾಡ್ತೀರಾ? ಲೈವ್ ಮಾಡುದಾದ್ರೆ ಟೈಮಿಂಗ್ಸ್ ಹೇಳಿ. ಸೌಮ್ಯ ಸಿಸ್ ಲೈವ್ ಮಾಡ್ತೀರಾ? ಯಾರೆಲ್ಲ ಲೈವ್ ಮಾಡ್ತೀರಾ ಅವರೆಲ್ಲ ಟೈಮಿಂಗ್ಸ್ ಒಮ್ಮೆ ಬರೆಯಿರಿ ಆಯ್ತಾ, ಆಗ ಗೊತ್ತಾಗ್ತದೆ. ಹೌದು ಸಿಸ್ ಅಂತ ಹೇಳಿದ್ರೆ ಎಷ್ಟು ಗಂಟೆಗೆ ಗಿರಿಜಾ ಸಿಸ್ ನಿಮ್ದು? 3 to ಅಲ್ಲ, ಗಿರಿಜಾ ಅಂತ ಹೆಸರು ಬರ್ತದೆ, ಹೆಸರು ಎಂತ ಬರ್ತದೆ ಅದು ಹೇಳಿ ನನಗೆ. ಗಿರಿಜಾ ಸಿಸ್ ನಿಮ್ದು ಕೃಷ್ಣನದಲ್ಲ. 3ರಿಂದ 4:30 ತನಕ ಅಲ್ಲ. ಓಕೆ ಓಕೆ ಬನ್ನಿ ಸಿಸ್. ಓಕೆ ಅದು ಏನ್ ಗೊತ್ತಾ ಗಿರಿಜಾ, ಒಮ್ಮೊಮ್ಮೆ ಲೈವ್ ಸಿಗುದಿಲ್ಲವಾ. ಒಮ್ಮೆ ಸಿಕ್ಕಿದ್ರೆ ಸಾಕು, ಮತ್ತೆ ಅದು ನೆನೆಪಿಟ್ಕೊಂಡು ಬರ್ಬೋದು. ಅದು ನಿಮ್ದು ಹೆಸರು ಮತ್ತೆ ಇದು ಚಿತ್ರ ಎಲ್ಲ ಇರ್ತದಲ್ಲ, ಹಾಗೆ ಬರ್ಬೋದು. ಬರ್ತೇನೆ ಬರ್ತೇನೆ ಖಂಡಿತ, ಸಿಕ್ಕಿದ್ರೆ ಖಂಡಿತ ಬರ್ತೇನೆ. ಸೇಮ್ ಗಿರಿಜಾರಾಜೆ ಎಂಕ ಆನ್ ಬಾಲೆ ಅಂದೆ ಇಂತು ನಾ ಪೊಣ್ಣು ಬಾಲೆ ಲಕ್ಕ ತೋಜುನ ಇಕ್ಕೆ ಅತ್ತೆ ಹಿಂಗ್ ದೂರ ಗೊತ್ತಾಗ್ತದೆ ಮುಟ್ಟಡ ಒಂದು ಮಲ್ಪರ ಆಗ್ತದೆ. ಎಂಕ್ಲ ಆನೆ ರಡ್ಡ್ ಐಕೆ ನೀತ ಪೊಣ್ಣು ಬಾಲೆ ನಾ ಅಂತುಪಿನಿ. ದಾದಿ ಪುದರ್ ಬಾಲೆದ ಅಪ್ಪು ಸಿಸ್ ಬಾಲೆದ ಪುದರ್ ದಾದೆ. देखा है पहली बार साजन की आंखों में प्यार. ಚಿರ ಚರಿತ ಬಾಲದ ಪುದರ್ ಚರಿ ಪೊರ್ಲುಂಡು ಶೋಕುಂಡು ಪುದರ್ ಚರಿ ಚಾಟ್ ಬೈದಿನ. ಅಶ್ವಿನಿ ನಕ್ಷತ್ರನ ಬಾಲೆದ ಅಂದೆ ಅಪ್ಪು ಸಿಸ್ ಬಾಲೆದ ಅಶ್ವಿನಿ ನಕ್ಷತ್ರನ. ಮಂತ್ರಾಲಯದ ವಿಡಿಯೋ ಅಪ್ಲೋಡ್ ಮಾಡಿದ್ದೇನೆ ನೋಡಿ ಸಿಸ್ಟರ್, ಯಾವ ತರ ಹೋಗುದು ಅಂತ. ಸೌಮ್ಯ ಸಿಸ್ ನೀವೊಂದು ಕಮೆಂಟ್ ಹಾಕಿ ಬಿಡಿ ಆಯ್ತಾ ನನ್ಗೆ, ಆಗ ನನ್ಗೆ ನಿಮ್ಮ ವಿಡಿಯೋ ನೋಡ್ಬೋದು ಆಯ್ತಾ. ನಾನು ನೋಡ್ತೇನೆ, ಫುಲ್ ನೋಡ್ತೇನೆ ವಿಡಿಯೋ ನೋಡಿದ್ರೆ. ನೀವು ಒಂದು ಕಮೆಂಟ್ ಹಾಕಿ ಬಿಡಿ, ಆಗ ನನಗೆ ಸುಲಭ ಆಗ್ತದೆ. ಥ್ಯಾಂಕ್ ಯು ಅಕ್ಕ ಪನ್ನೊಂದುಲ್ಲೇರ್. ಎಂಕ್ ದೋಸೆ ದೋಸೆ ತಿಂದು ಬರ್ತೀನಾ ಚಾಂಡ್ ಆದ್ ಪಕ್ಕ ಡನ್ ಪನ್ನೊಂದುಲ್ಲೆ ಡನ್. ಓಕೆ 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 ಚಾಗ್ ದೋಸೆ ಹೇಮಂತ್ಗ್ ದೋಸೆ ಚಟ್ನಿಯಾ, ದೋಸೆ ಸಾಂಬಾರ ಚಟ್ನಿಯಾ? ಕರೆದರೂ ಕೇಳದೆ ಮಸ್ತಾನಾ मौसम है रंगीन नजारा धड़कन क्या कहती है समझो इशारा आ
जिसे जाने मन दिल है तुम्हारा ಅಪ್ಪು ತುಳ್ಳೋದು ಬಾಯಿ ಯಾನ ಬೊಕ್ಕ ಬರ್ಪೆ ಪನೊಂದುಲ್ಲೆರ್ ಓಕೆ ಓಕೆ ಅಪ್ಪು ಥ್ಯಾಂಕ್ ಯು ಸೋ ಮಚ್ ಅವೆ ಬತ್ತದ ಸಪೋರ್ಟ್ ಮಾಡ್ತೀನಿ ಲೈವ್ ಇತ್ತನ ಪಲ್ಲೆ ಇರ್ನ ಲೈವ್ ಟೈಮಿಂಗ್ಸ್ ಪಲ್ಲೆ ಅವೆ ಬಕ ಎಣ್ಣೆಕ್ಕೆ ಕಮೆಂಟ್ ಪಾಡಿ ಇರತ್ತೆ ಅಪ್ಪು ನಾನು ಇದ ಲೈವ್ ಇಜ್ಜಿರ ವಿಡಿಯೋ ತುಪ್ಪೆ ಅವೆ ಕಮೆಂಟ್ ನೆನೆಪುಡು ಪಾಡಿ ಇರತ್ತೆ ಬಾಯ್ ಆ್ಯಂಡ್ ಬೊಕ್ಕ ಬರ್ಪೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಬೈಯಡ್ 4 ಗಂಟೆಗೆ ದಿನ 4:30 ಲೈವ್ ಉಂಡವೆ ಬಲ್ಲೆ ಪುರ್ಸೊತ್ತಿತ್ತನ ಬಲ್ಲೆ ಅವೆ ಅಪ್ಪ ಸಿಸ್ ಬಾಯ್ ಬಾಯ್ तू है वही दिल जिसे अपना कहा ये तू है जहाँ मैं वो वहाँ तुम हो कहाँ तेरे बिन ये सजा इबादा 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 तू है वही दिल जिसे अपना कहा ये तू है जहाँ मैं वो वहाँ तुम हो कहाँ तेरे बिन ये सजा ತರ ಒಂಥರ ನಮಗ್ಯಾಕೆ ಈ ಅಂತರ ಈ ಹುಡುಗಿ ಒಮ್ಮೆ ತಿರುಗಿ ನೋಡು ನನ್ನನೇ ನಿನ್ನಾಣೆ ನೀನೆಂದು ನಂಗೆ ಲೈವಿಗೆ ಬಂದವರು ಹೈಡಲ್ಲಿ ಇರ್ಬೇಡಿ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಸಪೋರ್ಟ್ ಮಾಡಿ ಗುಡಿಯಲ್ಲಿರುವ ಶಿಲೆಗಳೆಲ್ಲ ದೇವರಂತೆ ಗುಣವಿರುವ ಮನುಜರೆಲ್ಲ ಮಕ್ಕಳಂತೆ ಗುಡಿಯಲ್ಲಿರುವ ಶಿಲೆಗಳೆಲ್ಲ ದೇವರಂತೆ ಗುಣವಿರುವ ಮನುಜರೆಲ್ಲ ಮಕ್ಕಳಂತೆ ಮಕ್ಕಳಿಗೂ ದೇವರಿಗೂ ಭೇದವಿಲ್ಲ ಇಬ್ಬರ ಮನದಲ್ಲೂ ಕಪಟವಿಲ್ಲ तेरे मेरे बीच में कैसा है ये बंधन अनजाना कैसा है ये बंधन अनजाना तूने नहीं जाना मैंने नहीं जाना तूने नहीं जाना मैंने नहीं जाना तेरे मेरे बीच में कैसा है ये बंधन अनजाना एक डोर खींचे दूजा दौड़ा चलाए एक डोर खींचे दूजा दौड़ा चलाए कच्चे धागे में बंधा चला जाए ऐसे जैसे कोई हो ऐसे जैसे कोई दीवाना
ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಹನೇ ಬೆಳ್ಳಿಯ ಮೋಡದ ಅಲೆಗಳ ನಡುವೆ ಚಂದಿರ ನಗುತ್ತಿಹನೇ ಭೂಮಿ ತಾಳೆ ಇಷ್ಟ ಲೈವ್ಗೆ ಬಂದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದ ಎಲ್ಲರಿಗೂ. ಅಪ್ಪು ಸಿಸ್, ಮತ್ತೆ ಸೌಮ್ಯ ಸಿಸ್, ಹೇಮಂತ್, ಮತ್ತೆ ಯಾರಿದ್ದೀರಾ, ಗಿರಿಜಾ ಸಿಸ್, ಮತ್ತೆ ಸೌಮ್ಯ ಸಿಸ್ ಆಯ್ತು, ಗಿರಿಜಾ ಸಿಸ್, ಸಿಸ್, ಮತ್ತೆ ಪ್ರೀತಿ ಸಿಸ್, ಮತ್ತೆ SR ಲಾಕ್ಸ್ ಅವರು, ಮತ್ತೆ ರಾಜ್ಕುಮಾರ್ ಸರ್, ಮತ್ತೆ ಯಾರಿದ್ದೀರಾ, ರಾಜ್ಕುಮಾರ್ ಸರ್, ಹೇಮಂತ್, ಮತ್ತೆ ಮಾತಾಡಿದ ವಿಲಾಸಿನಿ ಸಿಸ್, ಗೀತಾ ಸಿಸ್, ಮತ್ತೆ ವಸಂತ್ ಅವರಿಗೆ ಎಲ್ಲರಿಗೂ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಮತ್ತೆ ಪುಟ್ಟುಗೆ ಥ್ಯಾಂಕ್ ಯು ಸೋ ಮಚ್. ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಓಕೆ, ಬಾಯ್ ಆಲ್. ಮತ್ತೆ ಸಿಗುವ ಸಂಜೆ 3:30 ಇಲ್ಲದಿದ್ರೆ 4 ಗಂಟೆಗೆ ಲೈವ್ ಉಂಟು. 4 ಇಲ್ಲದ್ರೆ 4:15 ನೋಡುವ ಎಷ್ಟು ಗಂಟೆಗೆ ಮಾಡ್ತೇನೆ ಅಂತ. ಮಧ್ಯಾಹ್ನ ನಂತರ ಲೈವ್ ಉಂಟು, ಬಂದು ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದ ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು.